ವರಿಷರದು ಮಕ್ಕಳ ಕಾಲ ಕಟ್ಟದೆ ಕುಲ್ದಿರಾಜಿತರ ಭರತನ ಜೀವನಗ ಒಂದು ಸೌಭಾಗ್ಯನೇ ಭಕ್ತರ ಬಂದಿರವೇ ಸತ್ಯ. ತುಳಸೀಪುರತ್ತ ದಳವಾಯಿಯಾದ ಅರಸೂಯರನ್ನು ಆಯ್ಕೆ ಮಾಡ್ದೇರಿ ಇದಕ್ಕೆ ಒಂದು ಬಲವಾಯಿನ ಕಾರಣನೇ ಇತ್ತು. ಆ ಊರಿಗೂ ದಾಳಿ ಬರ್ಪನ ಕೊಟ್ಟರು ಅವರಿಗೆ ಸೋಲಾದಾಗ ಅವರಿಗೆ ಅಲ್ಪಬಹುದು ರಕ್ಷಣೆ ಮಾಡ್ತಿನ ಬರತ್ತೆ. ಈ ಕಾರಣಕ್ಕೂ ಗೋಡಾದ ಕೈತರನೆತ್ತದೆ ನನ್ನ ದುಮ್ಮುಗು ತುಳಸೀಪುರದ ದಳವಾಯಿ ಇಂಚಿನ ಪಾತೆರನು ಪಂಡೇರಿ ಮನಸ್ಸಿಗೆ ಕೇಳಿದ ಭಾರಿ ಸಂತೋಷನೇ ಆಯ್ತು ಸತ್ಯರೇ ಅಂದೆ. ಕಾರಣ ಒಂದು ಯಾನು ಕಲ್ತಿರ ವಿದ್ಯೆಗೆ ಎಂಕ ದಿಕ್ಕಿನಂಚಿತರ ಒಂಜಿ ಅವಕಾಶ ವಿದ್ಯಾ ಏರುಬೋಡಲ್ಲ ಕಲ್ಪನೆ ಅಂಡ ಆಯ್ಕೆ ಬೋಡಾಯಿನ ಚಿತ್ತಿನ ವ್ಯವಸ್ಥೆ ಉದ್ಯೋಗ ಒಂದು ವ್ಯಕ್ತಿ ಆಯ್ನಾಗ ತಿಕ್ಕೊಡು ಅವು ಕೊರಡಾಯಿನೇ ಏರಿ ಊರದ ಆಳ್ವಿಕೆ ಬಲ್ಪುನ ಚಿತ್ರ ಅರಸುನ ಜವಾಬ್ದಾರಿ ಇಪ್ಪುಡು ಖಾಲಿ ಕಲ್ಪನೆ ಮುಖ್ಯ ಆಗ್ತದೆ. ಉದ್ಯೋಗ ಅವಕಾಶದ ವಸ್ತುಗಳು ನೋಡಿ ಅರಸು ಐದೆ ಅವೆಟ್ಟು ಎನ್ನರಸು ಏಪಲ ಇಂಕಲಗಳಿಗೆ ಕಮ್ಮಿ ಮಾಡ್ತಾರೆ ಒಂದು ಬೆಂಪುನೇ ಉಳ್ಳೆಂದ ಅಂಡ ಆಗ ಯೋಗ್ಯತೆಗೆ ಅನುಸಾರವಾಯಿನ ಚಿತ್ರ ಒಂದು ಉದ್ಯೋಗನೇ ಕೊರೊಂದು ಬೈದೇನೆ ಅಂಚಿತ್ತನ ಅಲ್ಪ ಎಂಕಿರಿ ದಳವಾಯಿ ಪಟ್ಟ ಕೊಡ್ತೇನೆ ಬಂದಾಗ ಭಾರಿ ಸಂತೋಷ ಆಡಿ ಅಂಡ ಈ ಸಂತೋಷ ನೀನು ಅನುಭವಿಸೋನ ಅತ್ತತ್ತೆ ಎನ್ನ ಕೈಪತ್ತಿರ ಬುಡೆದ್ದಿ ಉಳ್ಳದು ಅಲ್ಲಿಡೆ ಈ ವಿಚಾರ ತೆರಿಪಾವಡು ತಡ ಮಲ್ಪುನತ್ತೆ ಆಯ್ನಾತ ಬೇಗ ಇಲ್ಲದಂಚಿಕೊಂಡು ಯಾನು ಏಪಲ ಬರ್ಪುನ ಇಲ್ಲಿ ಉಂದ ಅಂದತ್ತ ಅಂಚೈತು ನನಗೆ ಸಂಶಯದ ಅಂದ್ರೆ ಗುರುವಾಗಿಲ್ಲ ಬಗ್ಗುನ ಏನ ಬಾರಿ ಖುಷಿಯಿಂದ ದಿನ ಮೋನೆ ತುರಗನೆ ಗೊತ್ತಾಗ್ನೆ ಅಂಡ ಏಪದನಕ್ಕೆ ಈ ನಿಜ ಅದು ಏಪದ ಮೋನ ತೆಲಕೆ ಎಪ್ಪಡು ಆಂಡ ಇಲ್ಲಿ ಅಂತ ಹೆಚ್ಚಿಗೆನೆ ಉಂಟು ಅಣ್ಣನಿಗೆ ಬೆಂದದ್ದು ಬಣ್ಣ ಇಲ್ಲ ಬಡದ್ಯ ಅಣ್ಣದು ಎದುರು ಎದುಕೊಂಡಾಗ ಮುಸುಡು ಪಾಪ ಅಂತ ತಾರೆ ಬಿಲ್ಕೊಂಡು ನತ್ತಿ ಬೆಂಗಾರ ಮದ್ದದು ಬತ್ತೆ ಬಾರಿ ಪೊನ್ನುಡು ಪಾತೆರಡು ಪೊಣ್ಣಾಯಿನ ಅಲ್ಲ ಅಲಂಕಾರ ಹೋಗಿತ್ತಡಲ್ಲ ಊರದಾಗಲ ಇದ್ದ ಪಾರತ್ತ ಊರದಾಗಲ್ಲ ಇದ್ರು ತೆಂತೊಂದು ಅರ್ಥ ಒಂದಿತ್ತದೆ ಅವೇ ಖಂಡನೇನೆ ಇಲ್ಲದಲ್ಲ ಬರ್ಲಾಗ ಈತು ಮಾಲ್ನ ಕುಂಗುಡದಲ್ಲ ಮುಸುಂಟು ಮಾತುಕೊಂಡು ಬೇಗ ಮನದಲ್ಲಿ ಬರುವೇನೆ ಇಲ್ಲಡಿ ಅದು ಕುಸಿದು ಪಾತೆಣ್ಣ ದಾಯ ಗೊತ್ತುಂಡೆ ಕಣ್ಣೈನ ಬೇನೆ ಬೇಜಾರು ಇಂಚಿನ ಪಡೆದ ಬೋಡಿ ಅರ್ಥ ಮಾಡ್ತಾರೋಡು ವಿನಯಗೆ ಹೋಗ್ಬಿರು ದಾದಾವದ ಬೇರೆ ಮಂತ್ರಿ ಬಂಟ್ನಗಳು ಏನು ಸೋತು ದಿಪ್ಪಿರುತ್ತು ವಿನಯ್ ಆ ಪಟ್ಟು ನಾವು
ಬೇಜಾರ ಇತ್ತದ ಪೊನ್ನುಲೆಗೆ ಮಂಡೆ ವೆಚ್ಚ ಉಂದಿ ಇದೇ ಹೋದು ಅದ ಬೇರೆ ಮಲ್ತು ಬತ್ತಿಪ್ಪೇರಿಂದ ಮಂಡೆ ವೆಚ್ಚ ಅದ ಬೇರೆ ಮಲ್ತು ಹತ್ತು ಅದ ಬೇರೆ ಮಲ್ತು ಬತ್ತಿಪ್ಪೇರಿ ಆಟ ಎಂಟೊಂಚತ್ತು ಎಲ್ಲ ಕನ್ನಡಿ ಸೋದು ಬತ್ತಿಪ್ಪೇರಿ ಏದು ಬಾಜಿರಾಮ್ನ ಏದು ಬಡಾಪುಣ ನೀರೇನು ನಿತ್ನಾಲಿಯ ಈ ಎನ್ನ ಬಿಡದೆ ಅತ್ತ ಅಂದ ಬತ್ತಿನದಿಗೆ ಉಂತದಿ ಪಾತಿರಂದೇ ಬಿಲ್ಲೆ ಬಾನಿ ಇದು ಬಲ ಬಲ ಪರಿಗಣನ ಓಡು ಎಬೆ ದಾದಿ ಬಾರಿ ಬರಲಾತ ಬಿಯ ಒಂದು ನನ್ನ ಪೊಸತ್ತೆ ಹರಿಲ್ಲ ಹರಿವರ್ಪುನು ಇನಿ ಬರಲ ಇಂಜಿನ ಬಗ್ಗೆ ಏಮ ಬರಲ ವಿಚಾರ ಪೂರ್ಣ ಸರಿದೆ ಯಾವ ಎಲ್ಲ ಚೆನ್ನ ಮಲ್ತದಿಲ್ಲ ಏಕಾಡಿ ಹಿಡಿದು ಬಕ್ಕ ಭಾರಿ ಸಂತೋಷ ನಾನು ಅಲ್ತೊಂದು ಸಿಟಿ ನೆಲದ ಉಂತರ ಬಿಯಂಗ ಅಂದ ದಾದಿ ನಾದೇವು ಮನ್ನದಿನ ಕಂದ ಕೂಡ ಇಂಜಿ ಮನ್ನದಿನ ಕಂ ಅರ್ಕದಿ ವರ್ ಕಂದ ಕೂಡ ಏನ ಮಾಡಿ ಬಂದಗಳು ವರಿಜ ಇನಿಗೆ ಗುತ್ತಲೆ ಮುಪ್ಪದಿನ ಕಂದ ಕೂಡ ಆ ವಿಚಾರ ಏನು ಖುಷಿ ಆಗ್ತದೆ ಅತ್ತ ಸೈಯಡಂಚಿ ಇಂಜಿ ದಯ್ಯಾದೆ ಬೊಕ್ಕದ ದೇವಿ ವರ್ತಮಾನ ಬೇದಿನೆಲ್ಲ ದೇರಿ ಒಂದೇ ನಾನು ಅಂದೆ ಜವನೇರ ಭಕ್ತರಿಗೆ ತಲಡೆಗೆ ಅಂದೆ ಭಕ್ತರಿಗೆ ಪೋಯಿರು ಸ್ವಲ್ಪ ಏರಿಗೆ ಈ ನಬಿಸಾದಿನ ದಿನಂಜಿನ ಅರಸುಲು ಈ ಊರದ ಗಣಪತಿ ಭಟ್ಟರು ಹಿರಿಯ ಕೊಡ್ತೀರಿಗೆ ಅಯ್ಯೋ ದೇವರೇ ಒಂಜಿ ದಾದನ ಪಿದಯಾಯಿನ ವಿಚಾರ ಬುಡಜಿನ ಬಾತು ಪಾರು ಬಾತು ಪಂತಂದು ಬಂದಾಗ ಇದು ಉಮ್ಮೆ ಅಂಗೇರಿದ ಆತನು ತಾಯಿ ಊರ್ದಗಳು ಪೂರ ಪರಿಚಯದ ಜಲಜಕ ಬರ್ತೇನೆ ಇಲ್ಲ ಅದೆಲ್ಲ ಪಣನೊಳ್ಳೇರು ಅಂದ ಇನ್ನು ಈ ಸತಿ ಮಿತ್ತು ಪೋಯಾರ ಇರು ಎಂದು ಸೈತು ಮೈನು ಮಿತ್ತು ಬಣ್ಣಗಳು ಮಿತ್ತು ನಿಗಳ ಯೋಗ್ಯತೆ ಮಿತ್ತಿ ಏರ್ನ ಇಜಿನೇರು 18 ಪಂಚಾಯತಿನ ದಂಡದ ಜವನರೊಟ್ಟಿಗೆ ಹೋಗಿದ್ದಾರೆ ನಿಷ್ಠೆಯ ಮೇಲೆ ಬಂದಿದ್ದಾರೆ ಈನ ನಿಷ್ಠೆಗೆ ಆ ದೇವರು ಪ್ರತಿಫಲ ಕೊರ್ನೆ ಬಂದಳ ತಪ್ಪ ಬಂದು ಇದೀಗ ದಳಪತಿ ಯಾರು ನಿನ್ನ ಸ್ವರಕ್ಕೆ ಮುಂದು ಬರತ್ತೆ ತನ್ನ ಕಂಡನೆ ದಳವಾಯ ಎಂದತ್ತು ಮಂಡಿಕ ಖುಷಿ ನಾನು ದಳವಾಯಿನ ಬಿಡುದ್ಯಾಯತ್ತ ಅಂದು 4 ಜನ ಪನೊಂದು ಬರಲಿ ಅತ್ತ ಈನು ದಳವಾಯಿನ ಬಡಿದ್ದಿ ಈನು ದಳವಾಯಿನ ಬಡಿದ ದಿಂಜಿಲಿ ಇಲ್ಲಿ ಕನೆತ್ತ ಅವಳ ಖುಷಿ ಎಂಡು ಸ್ವಾಮಿ ಅವತ್ತೇನ ಆಲೋಚನೆ ಬಿಡ್ತೀನಿ ಇರುದ ಅದನ್ನ ದೂರನ ಬಿದಲ್ಲಿ ಎದ್ದು ಉಂಟು ಮುಂದೆ ಇರು ದೂರ ಬಿದ್ದಾಡ್ತೀನಿ ಕೇಂದತ್ತ ಪನಂದ ಕುಂದ ಬಿಡುತ್ತಾರೆ
ನಮ್ಮನ ಬದುಕಡೆ ದಾದಾಂಡದ ಕಷ್ಟ ಬರ್ತದ ಅಂಡ ನಮ್ಮ ಹೇಳುವ ನಾನು ಬಾಯಿಗೆ ಕಂಡಲ್ಲ ಅಂಡ ಅವು ದಾದಾಪುಡು ಅತ್ತ ಇನಿಕಾನಗ ಎಂಕ ಭಾರಿ ಸಂತೋಷದ ದಿನ ಯಾನ ಎಲ್ಲೆಡ್ದು ಬಕ್ಕಲ್ಲ ಕನ ಕಟ್ಟೊಂದಿತ್ತು ನಾಯಿ ದಳವಾಯಿ ಅವಡು ಒಂಜಿ ಊರುದ ಪಂಪಿನ ಚಿತ್ರ ಆಸೆ ಎಂಕಿತ್ತು ಕಲ್ತಿನ ಚಿತ್ರ ವಿದ್ಯೆನು ಒಂದು ಎಡ್ಡ ತಾದಿಗೆ ವಿನಿಯೋಗ ಆವಡತ್ತ ಅಂಚಾದಿ ಪುನಗ ಇನಿಕಾನಗ ಈ ತುಳಸಿ ಗ್ರಾಮದ ದಳವಾಯಿ ಆದ ಅರಸು ಆಯ್ಕೆ ಮಾಡ್ತೇರಿ ನರಮಣದ ಹುಟ್ಟಿದ ಏಳು ವರ್ಷ ಬದುಕಿ ಬಣದಿ ಎಲ್ಲ ಕೇಳಿದ್ದೀರಿ ಬದುಕದ ಹೆಚ್ಚಿನ ಮಲ್ತಿ ಕೇಳಿಬಿರಿ ನಮ್ಮ ಜೀವಮಾನ ನಮ್ಮ ದಾದಾಗಳು ಎಟ್ಟ ಬೇರೆ ಮಲ್ತನಾಂಡ ನಮ್ಮ ಪುದರು ಶಾಶ್ವತ ಅದುವರೀಜ ನಿನಗೆ ಎಟ್ಟ ಬೇರೆ ಒಂದು ಬರ್ತದೆ ಯೋಗ್ಯತೆ ಬೈದಿರು ಪುದರು ಶಾಶ್ವತ ಅದುವರಿ ನಂತರ ಯೋಗ್ಯತೆ ಹುಟ್ಟುಂಡಿಗೆ 4 ದಿನ ಬದುಕಿಗೆ ಸಾಹಿತ್ಯಗೆ ಅಂಚ ಓಳ ಬದುಕ ತಜಂಕರ ಆತೆ ಜೀವನ ಅಂತ ಅಂಡ್ ನಮ್ಮನ ಮನುಷ್ಯರ ಜೀವನ ಅಂಚತ್ ಮನುಷ್ಯವರಿ ಹುಟ್ಟಿ ಬಕ್ಕ ಆಗ ಸಾಧನೆ ಮಲ್ಪುರ ಅವೇತೋ ಅವಕಾಶದ ಮಾತ ತಿಕ್ಕುವ ಸಾಧನೆ ಮಲ್ಪುರ ಚಲನ ರಮಾಣಿಯಾಗ ಬೋಡು ಅತ್ತ ಈರ್ನ ಚಲನ ಬರೀ ನಿಗನ ಈ ಜಾಗ ಎತ್ತರಿ ಅಂದೆ ಇದನ್ನ ಅಲ್ಪನೆ ತೋಡುತ್ತೆ ಬತ್ತದೊಟ್ಟಿಗೆ ಬತ್ತೊಂದಿದಲೆ ಅಂದಪ್ಪ ಇದ್ದ ಒಂದು ಪ್ರಾಣಿ ಇಪ್ಪಾಡಿ ಅವು ತನ್ನ ಬಂಜಿದ ಬುಜರ್ಲೆಗೋಸ್ಕರ ಬೆನ್ನು ಹಾತಿ ಒಂದು ಕುಡನಿ ಪ್ರಾಣಿನ ಬೇಟೆ ಹೋಗ್ಪುನನ ಅದ್ರ ಬಾಕಿ ತಾದಿ ಅಣ್ಣ ಮನುಷ್ಯ ಮಲ್ಪುನ ಒಂದು ಜೀವಿಗೆ ವಿಶೇಷವಾಗಿ ನಂಚಿನ ಬುದ್ಧಿ ಐತ ಒಟ್ಟಿಗೂ ಇಂಚಿನ ಬದುಕೋಡು ಬರ್ಪಿನ ಅಂಚಿನ ಮನಸ್ಸು ಅವೇನ ಮಾತ ಕೊಡ್ತಿಪ್ಪಿ ಅತ್ತ ಅಂಚಿನ ಅಲ್ಪವಿನ ಎಡ್ಡ ರೀತಿಯ ಉಪಯೋಗ ಮಾಡ್ತಾನೊಂದು ಬೈದ ಐತ ಮಟ್ಟ ಐತಿ ಬರ್ಬೇ ದೇವರು ಒಲಿಯ ನನ್ನ ಕುಂಬು ಕುತ್ತಿರ ತೆಗಲೊಳಿಗೆ ಅತ್ತ ಸೂಲಗಿ ನಿಕ್ಕೆ ಇತ್ತದಾಗ ನಮ್ಮ ಎಂಚಾದು ಪೋಯಬುದು ದೇವರ ಮೈ ಸೌಭಾಗ್ಯ ವರಾನೇ ನಮ್ಮನ ಪಾಲಕ ಬರ್ತದೆ ಅಂಚ ಪಂಡಿದೆ ಈ ಸೌಭಾಗ್ಯ ಈ ಸಂತೋಷ ಕಾಲಿ ನಮ್ಮ ಇರುವರೇ ಅನುಭವಿಸವನಯ ಮಗದಾದ ಅಲ್ಮಿನಿ ಹೋಗದಂತ ಮಲ್ಕೊಂಡು ಮಣ್ಣನಿಗೆ ಊರದಗಲೇ ಪಂಡ ಅವಳು ಅಂತೆ ಸಂತೋಷ ಪಡೆವೆ ಆಂಡ ನಮನಗಲೆಗೆ ಪಂಡ ಆಂಡ ನಮನಗಲೆಗೆ ಪಂಡ ಇದು ಇಪ್ಪಿನಿ ಮುಲ್ಪ ಈರು ಯಾರು ಬಕೇಲೆ ಜಾಪ ಬೇಜೇರಿ ಬಂದೆ ಅವು ಅಂದಿಯ ಇತ್ತ ಮೂಲಿಪುರ ನಮ್ಮ ಇರುವೇರೆ ಅಂತ ಗೊತ್ತದುವೆ ಬೇತೆ ಏರ್ಲಾ ಇದ್ದಾರೆ ನಮ್ಮನ ಬದುಕಡು ಏನು ಲೇರೆ ಊರದಗಲ ಮಾಂತಿನಿ ಬೇಜೇರಿ ನಿಕ್ಕ ಮದತ್ತು ಬೋದಿಪ್ಪು ಅಕ್ಕಲ ಮಕ್ಕಳ ಅಕ್ಕಲ ಗುಲತ್ತು ಅಗುಲ್ ಕಾಟಿಟ್ಟು ಬತ್ತಿದ್ದ ಗಂಡನ ಬಿಡಜಿ ದಾದ ಬಾತಿರೋದಕ್ಕೆ ಅಗುಲತ್ತಿಯ ಎಂಕೊಡ್ತಿ ತಂಗಡಿ ಇಚ್ಚೋಲ ಮನೆಗೆ ಭಾರತಿ ತಂಗಡಿ ದೂರ ಅಂದ ಮದಿಮೆ ಅದು ಪೋತಲು ಅಂದ ಬೊಕ್ಕ ಎಂಚಿನ ನಿನ್ನದಾನೆ ಮೋರೆ ತಿರುಗಿ ಮದಿಮೆ ಅದು ಪೋತಲು ಅಂಚಿತನ ಅಲ್ಪ ಒಂಜಿ ಜೆತ್ತುಡು ಅಂಡ ಅವೇತೋ ದಿನಡ್ದು ಬೊಕ್ಕ ಅಲ್ಲಿನ ತೂಡು ಬನ್ಪಿನ ಆಸೆ ಅಲ್ಲನೇ ಕನಪುರ್ನಿ ಕೆಲವು ಸಮಯ ಅವರ ಸುರಾಂಡ ಐಕಾತ್ರ ನನ್ನ ತಡಮಲ್ ಪರಿಚಿ ತುಲಗೆ ಇನ್ನು ಎಡ್ಡ ದಿನಲ ಅಂದ ಬರತನ ಜೀವನ ಮುಂದಿನ ಆಲಕಬಿಕ ಪಾಂಡಂದಾಂಡ ಅಲ್ಲ ಅವೇತೋ ಸಂತೋಷ ಪಡೆಯರ ಸಾಧ್ಯ ಉಂಟು ಅಂಚಾದಿ ಪುನಗ ನಮ್ಮನ ಇಲ್ಲ ತೊಂಬರ್ಕಂದು ಅಂಚಿನ ದಾದಾಡಿತ್ತೆ ಆಲು ಈನ ಮಿತ್ತು ಮತ್ತೆ ಮೋಕೆ ಇತ್ತನ್ನ ಆಲು ಈನ ಮಾನ ಮರ್ಯಾದೆ ಬರ ಬೀದಿ ಪಾಲು ಮಲ್ಕುವಲ್ಲ ಅಂದಪ್ಪ ಒಂಜಿ ದಾದನ ತಪ್ಪ ಅದು ಪೋತುಲು ಎಂಜಿನ ತಪ್ಪಾಮಿನಿ ಕೊಂಚಗಳ ಆಲು ವರ್ತಿ ನೈ ಪ್ರಬಲ ಏದು ಕೊಂಚಗಳ ಇಚ್ಚಿರಿ ಅಂದಪ್ಪ ಕೊಂಚಗಳ ಹುಟ್ಟಿದ ಎಂಚ ಬದುಕೊಳ್ಳಾಗ ಕಳಿಸ್ತು ನೋಡು ಅವೆಂದಾಲ ಬಣ್ಣದ ಕೊರನ ಈಲ ಬಣ್ಣದ ಕೊರ್ತಿ ಏರ್ದತ್ತು ಬಣ್ಣದ ಕೊರ್ತಿ ಪರಿ ಇಲ್ಲ ಅಪ್ಪೆ ಮೇಲೆ ಬಣ್ಣದ ಕೊರ್ಪಿರಿ ಅವೇ ಸಾಜರಾಲಿ ನಡಪಡಿತ್ತಿರು ದಾದ ಮಾಡ್ತಾರೆ ಏನುವರಿ ಪಿಲಿನಲ್ಲಿ ಪುನಃ ಅಪ್ಪಿನ ಆನ ಮದಿ ಮೇಲತ್ತ ನಮ್ಮ ಯೋಗ್ಯತೆ ಹೆಚ್ಚಿನ ಆನ ಹಣೆ ಬದ ಹೆಚ್ಚಿನ ಯೋಗ್ಯತೆ ಅನುಗುಣವಾದ ಮದಿಮೆ ತಂದೆ ಓದುವುದು ಆನ ಮದಿಮೆ ತಲತ್ತ ಅಂಚಿನಲ್ಲಿ ಇಲ್ಲಿ ತಂದು ಬರ್ತಂದ ಅಂಡ ಊರದ ಜನಗಳು ದಾದ ಮನೆಯರು ತುಲ ಒರಿಯನ ಮನುಷ್ಯನ ಜೀವನ ಇಂಚನೆ ఇప్పుడు ಬಂದು ಏರ್ಲ ನಿರ್ಧಾರ ಮಲ್ಬಾರ ಸಾಧ್ಯ ಐತಿ ಓಲಾವ ಪಾತಾಳ ಹೊಡಿತಿನ ಆಗಸದ ಎತ್ತರಗಳ ಬೆಳೆದುಂತರ ಸಾಧ್ಯ ಉಂಟು ಅವು ಎಲ್ಲ ಜೀವನ ತೂನಗ ನನಗೆ ಗೊತ್ತಾಗಲ್ಲ ಓಲಾ ಇತ್ತಿನ ಇನಿಯಲಾನಕ ಒಂಜಿ ಊರದ ಅರಸುನ ದಳವಾಯಿ ಅದ ಮೇಲೆ ಒಂದುಲ್ಲೆ ಅಂಚತ್ತನ್ನ ಎಲ್ಲ ಪಿಲಿನಲ್ಲಿ ಪುನಚಿತ್ತನ ಆಪು ಅಪ್ಪೆರ್ಲ ದಾಯಮಲ್ಲ ಜನ ಅವರ ಬಲ್ಲಿ ಮಲ್ಪಂದಕಲ್ಲಿ ಈ ಜನ್ಮದ ಕಂಜ ಮಿತ್ತು ಬರಿಯರ ಸಾಧ್ಯ ಉಂಟ ಅಂದಿಯ ಒಂಜಿ ಪಡ್ತರು ತಪ್ಪು ಮಾಲ್ದವರು ಈಗಲ ಮನಸ್ಸಿಗೆ ಬೇನೆ ಅಂತ ಸತ್ಯನೇ ನಾನು ಇಂಚಿನ ತಂಗಡಿ ತಂಗಡಿ ಬರುತ್ತೆ ಪಾತ್ರೆ ಮಲ್ಪೆ ಈರಿಗೆ ತಂಗಡಿ ಮನುಜನ ಮೋಕೆ ಎಲ್ಲ ಮಿತ್ತು ಉಂಡೆ ಅಲ್ಲಿಗೆ ಅನ್ನೇ ಮನುಜನ ಮೋಕೆ
ಓದಿ ಇತ್ತು ನಾಂಡ ಇದು ಸಮಯ ಮದಿಮೇದು ಇದು ಒಟ್ಟಿಗೆ ಮಾತಿರ್ತಲ್ಲ ಒಂಜಿಗೆ ಅಣ್ಣನದು ತಂದು ಬೈದಲ್ಲ ಅದು ಇದೆಯಲ್ಲ ಅವತ್ತು ಅಣ್ಣನಿಗೆ ಮಾಡ ಮರಿ ಅಂತ ಎಪ್ಪರ ಬಲ್ಲಿ ಎಂಗ್ಲಿಪ್ ನಡ್ಡಿ ಅಪ್ಪೆಗಳ ಅಮ್ಮೆಲ್ಲ ರಟ್ಲ ಅನ್ನನೇ ಉಳ್ಳಿ ಅಂಚೆ ಆ ಮರಿಯದ್ದು ನಾನು ಹೊರತು ಬರ್ತುಡು ಅವನು ಹೊರತು ಬರ್ತೀನಿ ನನಗೆ ಅವನ ಇಜ್ಜಿ ಅಂಚೆ ಮೀರಿರ್ತಾನೆ ಆತ ಮೋಕ್ಕಾಲೆ ಅರಿತ ಮಿತ್ತು ತುಂಬಿದ್ದಾನೆ ಯಾನಿತ್ತೇನ ತಂಗಡಿ ತಪ್ಪು ಮಲ್ತು ಒಂದು ಓಲ್ ಪಂಡ ಮಾರೈತಿ ಅಂತ ತಪ್ಪು ಮಲ್ತೋಲಾಲ ಇಜ್ಜಿಂದಿ ಯಾರು ಪಂತಜಿ ಆನ ತಪ್ಪು ಮಲ್ತು ನಾಡಲ ಮಟ್ಟೆರಡು ಜೆತ್ತೊಂದು ತನ್ನ ಬಾಲ ಬಿನಪೇರು ಪರ್ಪು ನಚ್ಚಿದ ಪಡ್ತುಡು ಅವೇ ಅಪ್ಪೆನ ತಿಗಲೆಗ ತೊಂಕುಡು ಅಂದ ಅತ್ತ ಬಾಲೆ ತೊಂಕುಡು ಅಪ್ಪೆದಾಲ ಮಲ್ಪಿಜಲ್ ಅಂದೆ ಅವೇ ಬಾಲೆದಾಲ ಕರ್ಲದ ಸಂಬಂಧ ಪಂಪಿನ ಇಪ್ಪುಡತ್ತ ಅವೇ ನಿಜ್ಜಿಂದು ಪಂಡ್ರೆ ಉಂಡ ಪಂಡಿಗೆ ಒಂಜೆ ಕರ್ಣನ ಕಡ್ತೊಂದು ಬೈದಿನ ಅಂಚಿತ ನಾ ಜೋಪುಲು ಎಂಕುಲು ಅಂಚ ಅದು ಇಪ್ಪುನಗ ಆ ಸಂಬಂಧನ ಏಪ ದೂರ ಮಾತದ ಬದುಕುಲೆಕ ಇಜ್ಜಿ ಆಲಿ ಎಂಕು ಬೋಡು ಅಲ್ಲಿನ ಎಂಕು ತೂಡು ಜೆತ್ತುಂಡಲ ಅಲ್ಲನೇ ಕನ ಉನಸ್ಸಿದ ಕುಲ್ಲಿ ಅನ್ನಲ್ಲ ಆಲೇ ಕಣ್ಣೆದುರು ಬತ್ತಲೆಕ ತೋಜಂದ ಕುಲ್ಲು ಆಟ ಕಟ್ಟೋರ್ಚಿ ಪೋದು ಪೋದು ಇಳಿತೊಂದು ಬರ್ಕ ಒಂದ ಇದೆ ಪೋಪಿನೇನಾ ಅಡ್ಡ ದಿನ ಬಿಡ್ತು ಪೋದು ಬರ್ಕ ಅಂದೆ ತೀರ್ಮಾನ ಆಟಾಲ್ ಬಂತು 4 ದಿನ ಕಾಪುವೆ ತು ಕಾಲಿಗೆ ಬೈದಿನ ಹಚ್ಚಿದ್ರೆ ಕಣಬರ ಕಟ್ಟೊಂದು ದಾದನ್ನ ಹೆಂಗ ಗೊತ್ತಿಜಿ ದಾದನ ಆವರ ಉಂಡದನ್ನ ಮತ್ತೊಂದು ಆಪು ಓಲಾಂಡಲ ಬತ್ತಿರಂದ ಮರ್ಯಾದೆ ಕೊರಡು ಮರ್ಯಾದೆ ಎಂಚ ಕೊರಡು ನಂಗೆ ಗೊತ್ತು ನಾನು ಕಲ್ತದ ಅವಳದಿಜ್ಜಿ ತಂಗಡಿ ತಂಗಡಿ ಬಂದಿದ್ದು ತಂಗಡಿ ವಿದ್ಯಾದ ಮೊದಲು ಬರಲಿ ಇದೊಂದು ಬರಲಿ ಮತ್ತೆ ನಾನು ಹೆಚ್ಚು ಮಾಡ್ಬಿಡೋದು ಹೆಂಗೆ ಗೊತ್ತು ಎಳೆದುಕೊಂಡೆ ಊರ್ದಾಗ್ಲೇ ಅಂದಾಜು ಹಾಕೊಂಡು ಆಂಡ್ ಪಿಲಿಪು ಅಪ್ಪನ ನಿಪಿತಾಂಡಿ ಸರ್ತಿ ಅಂದ ಪಿಲಿಪು ಅಪ್ಪೆ ಹಾ ನಮ್ಮ ಊರ್ದ ಪಿಲಿ ಓ ಪಿಲಿಂದ ಗೆದ್ರಲ್ಲಿ ಬೇತೆ ಬೇತೆ ಪಿಲಿಪು ಎನ್ನ ಮಾರನೇ ಮಿದ ಅಷ್ಟೇ ಮಿದ ಮಾತ್ರ ಪಿಲಿ ಹಾ ಐದು ನಮ್ಮನೊಂದು ಕೂಟ ಇತ್ತು ಬಾರಿ ಒಂಜಿ ಕೊಡ್ತರು ಬಾರಿ ಪುದಾರಿತ್ತಂಡಿ ಇತ್ತೆ ಮತ್ತೆ ಬಂಗ ಪಿಲಿ ಜಬ್ರಾಯಿಲಿ ಉಂಟಾಯ್ ಆಯ್ತು ದೇವರ ನಮ್ಮ ಕೂಟೊಡಿತಂಗ ಮತ್ತೆ ಬೆತೆ ಬೆತೆ ತಂಡ ಮಾಡ್ತೀರಿ ಬೊಕ ಐತೆ ಎಂಕ ಮಾತಾವಂತೆ ನೈಪುಣ ಪೂರ ತೀರಂದೆ ಆಡಿ ಬೊಕ ನಮ್ಗೆ ಇತ್ತದ ಜವನ ಇರ್ಲಿಕ್ಕ ಆಪುಜಿ ಐಕ್ ನಮ್ಮ ಉಂಟಾಯ್ ಎನ್ನ ಪಿಲಿ ಅಂದೆ ಬರುಡಿ ಬ್ಯಾಡ್ ಮಾರೆ ಓ ಭಾರತಿ ಭಾರತಿ ಜಯ ಜಯ ಭಯಂಕರಿ
ಎಡ್ಡೆ ಮಾತೆಲ್ಲ ಇದ್ದಾನೆ ನಮ್ಮ ತನ್ನಟ್ಟಿಗೆ ಹೆಚ್ಚಿನಿ ಒಬ್ಬ ಎರಡು ಮೌನ ವೃತ್ತ ನಂದಿನಿ ಮಾತೇರು ಆಣ ಒಂದು ಬೋಲು ಏದು ಬರ್ತುಗು ಎಂಚಿನ ಪಾತ್ರೆ ತೂದು ಪಾತ್ರೆ ಬರ್ತೀಯ ಯಾರು ದೇವರ ಪೂಜೆ ಮಾಡ್ಕೊಂಡ್ರೆ ಆಯ್ತಾ ಮತ್ತೆ ಇಲ್ಲೊಂಗಿ ಬೇತೇನೆ ಪೂಜೆ ಮಲ್ಕೊನಾಗ ಅಂತ ಮಾತಾಡವಲ್ಲಿ ಓಡು ಏತು ಬರ್ತು ಎನ್ನಡಕ್ಕೆನ್ನೋ ತಲ್ಪ ವ್ಯವಸ್ಥೆ ಮಲ್ಕೊನಾಗಲ್ದಾಗೇನು ಏತು ಬರ್ತು ಎತ್ತಾವುದು ಏತು ಬರ್ತು ಶುರು ಮಲ್ಕೊಡು ಅಂದಿ ಮುಲ್ಪದ ವ್ಯವಸ್ಥಾಪಕ ಇರೇ ಅಂತ ಅವ್ವಾತಿ ಮುಖೇಂದಿನ ಅವತ್ಯ ಅಂಜದು ಅಂಜ ದೇವರ ನಟ್ಟುನಾಗ ಮನಸ್ಸಿಗೆ ಒಂದು ಏಕಾಗ್ರತೆ ಬರ್ತಿನ ಬೋಡು ನಮ್ಮ ದೇವರ ಮಿತ್ತೇ ಮನಸ್ಸಿನ ದೀವೋಡು ಅಂದ್ರೆ ಆ ಪೊರ್ತು ನಮ್ಮ ಪ್ರಾರ್ಥನೆ ಮಾಡ್ತೀನಿ ದೇವರು ಅಷ್ಟು ಬಂದ್ ಪೇರಿಗೆ ಕೊರ್ಪೇರಿಗೆ ಅಂಚಾದಿಪ್ಪನಾಗ ಮಧ್ಯ ಮಧ್ಯೆ ಭಾರತೀಯ ಕ್ರಮ ಉಂಡವೋಲಲ್ಲ ಈಗ ತೂತಾರ ಓಲ ತೂತಿದ್ಯಾ ಯಾನ್ ನಿಂದೆ ಏನ್ ಅದು ಪೂಜೆ ಮಲ್ಪುನ ಪಾತ್ರದಲ್ಲಿಯಾ ಪಾತ್ರ ಬಲ್ಲಿಂದ ಅಂದೆ ಎಂಕಲ್ಪ ಪಾತ್ರನ ತೂತಾನೆ ಓಲು ಎನ್ನ ಅಮ್ಮೇರಿ ಅಮ್ಮೇರಿ ಎನ್ನ ಅಮ್ಮೇರಿ ಊದು ಬತ್ತಿ ಮತ್ತೊಂದು ಶುರು ಮಾಡ್ತೇನೆ ಸರ್ವ ಮಂಗಲ ಮಂಗಲ್ಯೇ ಏರ್ ಬಾವು ನಾಯಿಗೆ ಬಿಡ್ತೇನೆ ಹಟ್ಲೇಬೆ ಸೀರೆ ತೆಕ್ತಾನ ಬಿಟ್ಟೆ ಮಸಾಲೆ ತಪ್ಪದಾಗ ಇನ್ನೊಂದು ನಾವು ದೇವರಿಗೆ ನಿರ್ಪೇರ ಎಲ್ಲದರಲ್ಲಿ ನಿರ್ಪೇರ ಅಂಚ ಅಂದಿ ಇದು ಅಮ್ಮೇರು ಬಣ್ಣದಿತ್ತೇರಿ ಬಣ್ಣದಿ ಮಾತು ಅಂಚ ಮಲ್ಪನ ಹತ್ತಿ ಐಕೊಂಡು ಕ್ರಮ ಅಂದಿಕೊಂಡು ತಾನೆ ಆಯ್ತು ಕ್ರಮಕ್ಕಳೊಂದು ಲೆಕ್ಕಾಚಾರ ನಿಜ ಅಂದಿ ಸೋಮವಾರ ಈಶ್ವರನ ಮಂಗಳವಾರ ದೇವಿನ ಬುಧವಾರ ವಿಷ್ಣುನ ಗುರುವಾರ ರಾಘವೇಂದ್ರನ ಶುಕ್ರವಾರ ಅಪ್ಪೆನ ಶನಿವಾರ ಶನಿದೇವರನ ಈ ಐತಾರದಾದ ಅಲ್ಪಯ ಐತಾರ ದೇವರಿಗೆ ಒಂದು ಕುರ್ಸೋದು ಐತಾರೊಂದು ದೇವರಿಗಳ ರಜೆ ತಿಕ್ಕದೆ ಅಂದೆ ಆನಿಜಿ ಎನ್ನೊಂದು ಅವಸ್ಥೆ ಹೊತ್ತು ದಿನ ಎಂಕು ವಾರದ ಒಂಜಿ ದಿನ ಮಾತ್ರ ಒಂಜಿ ಮೀನು ತಿನ್ನೋರ ಅವಕಾಶ ಕೊಡಿ ಬಾಕಿ ದಿನ ಬರೋಲ್ಲ ಪೂಜೆಗೆ ಬೋಡು ಅವರೇ ವಾಲಂಟಿಯರ್ ದನುಕುಲ ಆ ಒಂಜಿ ಕೆಂಪುದ ಈತು ಮಲ್ಲದಿತ್ತ ಸಮುದೋ ಬಹು ಸಾರದಾಲ ಎಣ್ಣೆ ಇಲ್ಲ ಅಂತ ತಾರನ್ನ ಇಲ್ಲಾಡಿ ಉಂಟು ಹೋಗ್ಬಿಡು ಅವ್ನು ಸುಲಭ ಆಗುಡಿ ಅಂದೆ ಬಡವಗೂ ಹೆಚ್ಚಿನ ತಿಕ್ಕಂಡು ನಾವು ಅಮೃತಾನೆ ಅದೇ ದೇವರ ನಿಮಿತ್ತ ಭಯಭಕ್ತಿ ಬೋಡು ಅಂಡ್ ಅವು ಅತಿಯಾದಿತ್ತು ನಮಗೆ ಇಂದು ಅತಿಯಾಡ ಇತ್ತ ಈ ಪೊರ್ತುಗು ಯಾರು ದೇವರ ಪೂಜೆ ಮಲ್ಪೋಡೆ ಐಕೆ ಆಕ್ಷೇಪ ಆ ದಾಯಿ ಯಾನ್ ತುಂಬುದ ಲೆಕ್ಕ ಹತ್ತಿತ್ತೆ ಅಣ್ಣ ಐಕೆ ಬಣ್ಣೆ ಅಂದೆ ನೆನಪುಂಡ ಈ ಬಂಜಿನಾಳಂದು ಅಂದೆ ಎಂತಿನ ಬಂಜಿನಾಳು ಈತ ಬಂಜಿನಾಳತ್ತ ಬಂಜಿನಾಲಿ ಅಂದ ಅವ್ನು ನೆನಪುಂಡ ಸರಿ ಬಲ್ಲೆ ಬಂಜಿನಾಳು ಬಂಡ ನಾನು ಕೇಳಕ್ಕೆ ನಾನಲ್ಲಿ ಅಪಾರ್ಥವಂತನು ಅವತ್ತು ಬಂಜಿನಾಳು ಈ ಬಂಜಿನಾಕ್ಲು ಬರ ದಿಂಜ ಉಪವಾಸ ಮುಖ ದಿಂಜ ಪೂಜೆ ಪುರಸ್ಕಾರ ಲೆಕ್ಕೋಡ್ ಜಾಸ್ತಿ ಮಲ್ಪೇರೆ ಬಲ್ಲಿ ಮಲ್ಕೋಡು ಮಲ್ಪಡ ಎಡ್ಡೆಡ್ಡೆ ವಿಷಯದ ಬಗ್ಗೆ ಚಿಂತನೆ ಐದು ಮುಖ ಎಡ್ಡೆಡ್ಡೆ ಪುಸ್ತಕ ಓದುನ ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳನ್ನು ತೋಪಣ ಐದು ಮುಖ ದೇವಸ್ಥಾನಕ್ಕೆ ಹೋದು ದೇವರಿಡ ನಟ್ಟನು ಈ ಮಲ್ತಡ ಪರಿಣಾಮ ಬಂಜಿಡಿತನ ಬಾಲ್ಯದ ಮಿತ್ತ ಮುಡ್ದು ಆ ಬಾಲ್ಯ ಎಟ್ಟೆ ನರಮನೆ ಐಕತ್ತಿ ಬಂದಿನ ಕೋಣೆಡು ದೇವರಿನ ಚಿತ್ರ ಭಾವಚಿತ್ರ ಬಾಡುನು ರಾಮ ದೇವರಿನ ಕೃಷ್ಣ ದೇವರಿನ ಮುದ್ದು ದಾಯಿ ಬಾಡು ದಾಯಿಗೆ ಆ ರಾಮ ದೇವರ ಲೆಕ್ಕತ್ತಿನ ಬಾಲನೇ ಪುಟ್ಟಾಡಪ್ಪ ಕೃಷ್ಣ ದೇವರ ಲೆಕ್ಕತ್ತಿನ ಬಾಲನೇ ಪುಟ್ಟಾಡಪ್ಪ ಈ ಜಪ್ಪುನಲ್ಲಿ ಕೊಂಚ ಪಿಲಿತ್ತೇನೆ ಬಾಡು ಒಂಜಿ ಪಿಲಿ ಪೂವಪ್ಪನ ಮಗೆ ಅತನ ಮಗಲು ಉಡೊಂಜಿ ಕಿನ್ನಿ ಪಿಲಿ ಪಿದಾಡೋಡು ಎಂಕ್ ಪಿಲಿ ಪೂವಪ್ಪ ಓ ದೇವರೇ ಪುದರ್ ಬಂಡೆನಾ ಓದು ನಾನು ಕಂಡದಾನೆ ಅಯ್ಯೋ ದೇವರೇ ಕಂಡನೆನ್ನು ಪುದರ್ ಬಣ್ಣ ನೆನಪುಲ ಬುಜಿ ಕಂಡನೆನ್ನು ಪುದರ್ ಅತ್ತಿ ಪುದರ್ ಬಣ್ಣೆನ ಬಲ್ಲಿ ಬಂಪಿನವು ಅಂದೆ ಅಂಚಾದಿ ಒಂದು ಕಿನ್ನಿ ಪಿಲಿಯೇ ಪುಟ್ಟಾಡು ಬಣಸಿ ಅಂತ ದೇವರ ನಟ್ಟೊಂದಿನಿ ಅಂದೆ ಆಸೆ ಪುರ ತಪ್ಪತ್ತವು ಅಂದೆ ನಿಕ್ಕ ಸಮಾಧಾನ ಉಂಟು ಅದೇ ಅಂಗಿ ಬಿಡ ಅದೇ ಬಂಜಿನಲ್ಲಿ ಮುಗಾಡಿ ಈ ಆಂಜನಿಗೆ ಕೆಲವು ಸರ್ತಿ ಇಂಚಿನೆಲ್ಲ ಗೊತ್ತಾಗ್ಬೋದು ಎಂಕ್ಲೆಗೆ ಪೂರ ಗೊತ್ತಾದ್ರು ನಿಕ್ಲೆ ಬಂಜನಗಳೇ ಬೇಲೆಲ್ಲ ಇಚ್ಚಾನೆ ಅದು ನೀವು ಬುಡದಿಗೆ ಹೆಚ್ಚಿನ ಬೋಡು ದಾದ ಒಂದು ಆಸೆ ಉಂಟು ಹೆಚ್ಚಿನ ಒಂದು ಕೇಂದ್ರ ಕ್ರಮನೇ ಇಚ್ಛೆಯ ಅದ ಅವು ಈರುಂದತ್ತೆ ನಾನು ಕೆಲವಿಲ್ಲ ಕೂತಯ್ಯಾನ ಕಣ್ಣನಿಗೆ ಬುಡಿದ್ರೆ ಸಮಾಧಾನ ಮಾಡ್ತಾರೆ ಪಂಪಿನಿ ಈಗ ನಾನು ಆಡಿಗೆ ತಂದು ಅಂದ್ರೆ ಆಗೋಯ್ತೆ ಅವು ಆಯನ ಬೇರೆ ಆನೇಟ ಮಾತ್ರ ಮಲತಾನೆ ಆಯ್ಕೆ ನೆನಪಿಕ್ಕೂಜಿ
ನಿಕ್ ಅವೇನು ಕೊನದು ಕೊರಪೆ ಅಂತ ಆಗೋಯ್ತಿ ಇನ್ ಬಂದು ಕಾಪು ನಿನ್ ಕಂಡನಿ ಕೊರಪೆ ಬಂದಿರ ಓಲು ಬರ್ಪುಂಡ ಅಂದೆ ಅವು ಕೊರ್ರೆ ಐತಿ ಆಯನ ಬೇಲೆ ಮುಗಿಂದ ಐತಿ ಅವು ಆಯ್ಕೆ ಮಾತಾಡ್ತೀನಿ ಅವು ಕ್ರಮಣ ಎಂಚಿನ ಮೀನು ತಿಕ್ಕನೇಟ ಮಾತ್ರ ಗಾಲಗು ನಕ್ಕರು ಸುರಿಪುಡಿ ಮೀನು ತಿಕ್ಕಿ ಮುಕ್ಕೊಲಾಯ್ತು ನಕ್ಕರು ತಿಂಪ ಒಂದು ಬಿಳಿಯ ಮರಲ ಅತ್ತಿ ಕಂಡನೆತ್ತಿ ಬುಡಿದಿ ಕಣ್ಣನೇ ದೇವರಿಂದ ಏನಿದೆ ಕಾಪನಚಿನ ಬುಡೈತಿ ಕಂಡನೆ ಬಂಡಿನ ಪಾತ್ರದ ಮಿತ್ತು ವಿಶ್ವಾಸನ ಜೀದ ಕಾತುಕೊಲ್ಲುಂದ ಕಂಡನಿ ಕೊಲ್ಪೂಜಿ ಬಂಡಿನ ಕೋರ್ತುಡು ದಾನ ಮಲ್ಪಾಲಿ ಇಲ್ಲಲ್ಲಿ ಡವ ಹೊಡ ಪಾತ್ರದ ಕೋಲು ವಾಂಡಲ ಮಲ್ಲೆಜ್ಜಿ ಮಾರಾಯ್ತು ಇತ್ತದ ಪ್ರಪಂಚದ నాకు ಭಯಂಕರ ಬೋಡಿಗೆಲ್ಲ ಇಂಚಿ ಪಾಯಿನ ಘಟನೆಗಳಿಗೆಲ್ಲ ಯೋಚನೆ ಆಗ್ತಿದೆ ಕಂಡನಿ ಪಾಪ ಎತ್ತೋ ಭಂಗ ಬರ್ತದೆ ಬಿಡಿ ದಿಗ್ಬೋಡದು ಹಾಲು ಪಂಡಿಲೆ ಕಣಲ್ತಿ ಕೂಡ ಅವು ಹಾಲು ಹೆಂಚಿನ ಪಂಡಲ ಅಂಜಿ ಪೂರಕ್ಕೆ ಎಂದು ಪಾಪ ಹಾಲು ಪದ ಬಣ್ಣಗ ಬಂದಿಲ್ಲ ನೈತಿ ನೆನ್ನಿಡೀ ಪ್ರಚಾರ ಮಾಡ್ತಾಳೆ ಅವು ಪುಟ ಪದಗೆ ಕಂಡನೆ ನೀನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ಬಂಡುದೇ ಕಂಡನೆಗ ನಿಧಾನ ಈ ಸವಾರ್ಥ ಕೆಟ್ಟಲ್ಲ ಉಂಟಿ ಅವಾಗ ನಂಬುಳಿ ಅಂಚಿನಕ್ಕೆ ಉಳ್ಳೇರಿ ಇಂಚಿನಕ್ಕೆಲ್ಲ ಉಳ್ಳೇರಿ ಅಂದು ಪ್ರಪಂಚ ಬಂದ ಅವಗೇತಿ ಅಂಚದೆ ಕಂಡಿನ ನಿಮಿತ್ತ ಕೋಪದ ಹೋದ ಆವನಿನ ಪೊಣ್ಣುಲು ಇಲ್ಲ ಕೊಕಾಡೆ ಪಾತ್ರೆ ಸಾಮಾನು ತಕ್ಕು ಅಂಚ ಇದು ಯಾನ್ ತಕ್ಕೋಡ ದಕ್ಕೆರವಲ್ಲಿ ಬಂಡ ನನಗೆ ನೋಡಬರ್ಚ ಕೆಂಚಿನ ಆಸೆ ಸೀರೆ ಬೇಡ ಸೀರೆ ಬೇಡ ಒಂದಿನಕ್ಲಿಗೆ ಆಸೆ ಪುಣ್ಣಿಗೆ ಒಂದಿನಕ್ಲಿಗೆ ಒಂದಿನಕ್ಲಿಗೆ ಸೀರೆ ಬಂದ ಆಸೆನೆ ಬೋಡು ಅಂತ ಹಾಕೊಂಡು ಅತ್ತ ಸೀರೆ ಐಟ್ಲ ಬಂಜಿನ ಬಂಜೋ ಬಣ್ಣ ಹಿಡಿದು ಹೋಗ್ತ ಸೀರೆ ಚಿಕ್ಕಂಡ ಆತು ಕಣ್ಣನ ಕೊರದ ಆತು ಅಂದ್ ಎಣ್ಣಿನ ಅಂದಿ ಇಂಕ ಸೀರೆ ದಾಯಿಗಿ ಉಂಡಿತ್ತಿನವು ಯಾವ ಒಕ್ಕಡಿಗೆ ಸೀರೆ ಅಂದಿ ಚೀಪೆದ ಒಂದು ಸಕ್ಕರೆ ಬೆಲ್ಲ ಬರೊಂಡು ತಿನ್ನು ಸರಿ ನಮ್ಮ ಇಲ್ಲ ನಾವು ಬೇಕಾ ಖಾರದ ತಿನ್ನೋಡ ಅಂದಿ ಕಾಯಿ ಮುಚ್ಚಿ ಮಾಡತ್ತಿದ್ದೆ ತಿನ್ನು ಸರಿ ಈ ಬಂಜಿನಕ್ಲಿಗೆ ಬಂಜಿನ ಲಾನಕ ಈ ಅರ್ಕಂಜಿ ಬರೋಣ ದೀಪರ ಅರ್ಕಂಜಿ ఒక పెత్తలకి సర్బత్ కొరుకున్నా అదెంగిరి అర్కంజి తినొడ్డాపునికి అంది ఉండ మధ్యలో నాకు ధర్మం ఉంటుంది ಕೆಲವರಿಗೆ ತಿನ್ನೋಲಿ ಕೆಲವರಿಗೆ ಕುಕ್ಕು ತಿನ್ಕಂದಾಪುనికి ಅಂದಿ ಹುಳಿ ತಿನ್ಕಂದಾಪುనికి ಅಂದಿ ಕೆಲವರಿಗೆ ಮಣ್ಣು ತಿನ್ಕಂದಾಪುనికి ಎಂದಯ ಅಂದ ಅಕೇರಿಗೆ ಮಣ್ಣೇ ತಿನ್ಕೊಂಡು ಬೊಕ್ಕ ತಿಂತೀನಿ ಅವತ್ತು ಬಂಜಿನಕ್ಲಾನ ಅಂದು ಬುಡೆದಿ ತಿನ್ನಾದಾಗ ಕಣ್ಣನಿ ಎನ್ನಿಲ್ಲವೇನೆ ಬಲು ಮಣ್ಣ ತಿಂದು ಬಯರಮ್ಮ ಎಂಚ ಮಣ್ಣು ತಿನ್ನೊಚ್ಚಿ ಅದು ಈಗ ಅವು ಮಾತ್ರ ಆಸೆ ಇಚ್ಚಿ ಆಡ ಒಂಜಿ ಆಸೆ ಉಂಡಿ ಒಂಜಿ ಆಸೆ ಉಂಡ ಒಂಜೇ ಆಸೆ ಎಂಚಿನ ಬಣ್ಣ ಏನ ದಾಪುಣ ಉನ್ನತ ಖಂಡಿತ ಮುಜಿಲೋ ಗದರತೆ ಅರೆ ನಿತ್ಯ ಶಂತೆಡು ಪೂಜೆ ಮಂತು ವರವ ಕೆಲೈ ಪಾಪತ್ತಿಡು ಮುಜಿಲೋ ಗದರತೆ ಅರೆ ನಿತ್ಯ ಶಂತೆಡು ಪೂಜೆ ಮಂತು ವರವ ಕೆಲೈ ಪಾಪತ್ತಿಡು ರಾಜಗಿರಿ ಓರೆ ಓರೆ ಈ ದುಪ್ಪು ನಲಿತಿನಯ ತೆಂಕಾಯಿ ಬಡಿಕಾಯಿಡು ಈ ಸೆಟ್ ಕಮ್ಮಿ ಉಂಟು ಬಾಗತ್ತನೆ ತತ್ತುದಿಲ್ಲ ನಲಿಪುಣ ಪದ ಕೊಡಲಿ ಉಲಾಯಿಟಿ ಬಾಲೆ ಗೊತ್ತಿದ್ಯಾ ಇರುವನೋಡು ಅತ್ತ ನಿಕ್ಕು ಮರಕ್ಕೆ ಹೋಗ್ಬಿಡತ್ತ ಅರೆಗಲ್ಲ ನೆಪ್ಪ ಅಂದಿ ಒಂದು ದಿಂಜಿನ ಬಂಜಿ ಅಂತ ದಿಂಜೋನು ಉಂಡಿತು ಎಲ್ಲೇ ಬಂಜಿ ಇದೇನು ಮೂಜಾಟ ನಾಲಾಟ ಅಂದಿ ಅಂಚಾದೆ ಒಂದೊಂತೆ ನಲಿ ಕೊಡು ಬೇರೆ ಮಲ್ಕೊಡು ಇದು ಈ ದೇವರ ನಟ್ಟಿ ಅಂತ ನಟ್ಟನ ಬಂಜಿ ಎಂಕ್ ನೀರ ಕೊಡಕ್ಕೆ ಮಾತ್ರ ಬಂಡದತ್ತೆ ಎಂಚಿನ ಕಿನ್ನಿ ಬಿಲಿ ಒಂದು ಕಿನ್ನಿ ಬಿಲಿಯೇ ಪುಟ್ಟಾಡಿ ಅನ್ನ ಬಂಜಿಡಿ ಆನು ಬಾಲೆ ಅಂದು ಬಡದೆ ಆ ದೇವರ ನಟ್ಟೊಂದು ಆನವಡು ಪೊನ್ನವಡು ಬಾಲೆ ಅಂದು ಪಂಪಿನವು ನಮ್ಮ ಬಾಲದ ಭಾಗ್ಯಲಕ್ಷ್ಮಿ ದಿನ್ಯೋಳು ಅಂದಿ ಐಟ್ಲ ಸುರುಕು ಪೊಣ್ಣು ಬಾಲೆ ಆಟ ಬಾರಿ ಎಟ್ಟೆಗೆ ಭಾಗ್ಯಲಕ್ಷ್ಮಿ ಕನ್ಯಾದಾನ ಮಲ್ಕೊಡುದು ಇಲ್ಲದ ಮಹಾಲಕ್ಷ್ಮಿ ಅಂದಪ್ಪ ಒಂಜಿ ಬೇರೆ ಮಲ್ಪುಗ ನಮ್ಮದ ಚರ್ಚೆ ಮಲ್ಕೊಂಡು ನಂಗೊಂಜಿ ಆಣು ಬಿಲಿಲ್ಲ ಒಂಜಿ ಪೊಣ್ಣು ಬಿಲಿಲ್ಲ ಪುಟ್ಟಾಡು ಈ ಅವು ಮಲ್ಪು ಹೆಚ್ಚಿನ
ಆನ್ಲ ಪೊಂಡುಲ ರಡ್ಡು ಜೋಕ್ಲೆ ನಿಂತು ಕೊರಿಯಾಟ ನೀನಾ ನಾನು ಇಬ್ಬರಿಗೆ ಉಳ್ಳಾದ ಪೂಜಾ ಅಂದ ದೈ ಏನು ವರ್ಷೋಳ ಬಂಗಾರ ಕಿನ್ನಿ ಬಿಲಿಟ್ ಒಂದು ಆಣು ಒಂದು ಕಿನ್ನಿ ಬಿಲಿ ಒಂಜಿ ವೇಟ ಆಣು ಬಿಲಿ ಬಿದಾಡ ಒಂಜಿ ವೇಟ ಪೊಂಡು ಬಿಲಿ ಬಿದಾಡ ಅಂದಿ ನಮ್ಮ ವಂಶ ಒಂಜಿ ಬೆಳಗಾಡ ಅಂದಿ ತಾಯಿ ನಾನು ದಯವಿಟ್ಟ ನಮ್ಮ ಹಿಂದೂ ಧರ್ಮಡು ಮಲ್ಲ ಇತ್ತ ಸಮಸ್ಯೆ ಆತನಂದು ನಮ್ಮಲ್ಲ ನಮ್ಮ ಅಪ್ಪೆಲ್ಲಿಗ ಪಂಡುಗಳ ಅರ್ಥ ಆಪುಜಿ ಒಂಜಿ ಬಾಲ ಆಗಿ ಬಿಟ್ಟುಗಾಗ್ಲಿ ಯಾವ್ದು ಅಪ್ಪಳೆ ಮುಚ್ಚಪ್ಪ ಒಬ್ಳೆ ಬಮ್ಮ ಮುಕ್ಕುಳ್ನ ಅಮ್ಮೆ ಮುಕ್ಕುಳ್ನ ಅಪ್ಪೆ ಆಜಾಜಿ ಏಲೆಲ್ಲಿ ಬೆತ್ತದು ಅಣ್ಣ ನಮ್ಗೆ ಗೊತ್ತಾಗ್ತೇವೆ ಐದು ಸೌಂದರ್ಯ ಹಾಳಾಪುಡು ఒక జోకులేని సాంఖ్యర బగ్నాపుడు నిజవాత్ హిందూ ధర్ముడు ಒಂಜಿಲ್ಲಲು ಕಡಿಮೆ ಪಕ್ಷ ರಡ್ಡಿಜಿನ 4 ಜೋಕುಳಾಲ ಪುಟ್ಟುಂಡ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರನು ಸರಿಯಾದಾಗಲೇ ಬೋಧನೆ ಮಲ್ತಂಡ ನಾನಾ ದುಮ್ಮುಗು ಹಿಂದೂ ಧರ್ಮ ಒರಿವು ಇಂಚನೆ ಬೋಡುತ್ತಂಡ ಹಿಂದೂ ಪಂಡ ನಾಡೋಡವ ಅತ್ತ ಈಗ ಅಂಚಾದೆ ಐಟ ಅಗಲದಗಲ್ ಕೊಡು ಒಂಜಿಲ್ಲ ಆಜಾದಿ ಏಲೇಲಿ ಅಂದಿ ಉಳ್ಳೆಕಲ್ಕ ಐನರೆಕಲ್ ಆಗ್ತದು ಮಾಡೇ ಬೋದು ಬಟ್ನಾಗ ಐತ ಖರ್ಚಿದೆ ನಮ್ಮೇ ಮಲ್ ತೊಂದರಪ್ಪ ಮಾರ್ಗೋಡೆ ತಿಕ್ಕಿನ ಬಿಡಿಯೋ ಅಂದಿ ಅಂಚಾದೆ ನಮ್ಮ ಜೋಕುಳ ಲಕ್ಕನಗ ನಮ್ಮನೆ ಲಕ್ಕ ಲಕ್ಕೋ ಲಕ್ಕಲೆಕ್ಕೋ ಜೋಜ ಲಕ್ಕಲೆ ಲಕ್ಕವಡು ಅಂದಿ ಬೋತಾಂಡಲ ಪೂಜಾ ಅಪ್ಪ ನಮ್ಮಲ್ ಪೈತೆ ಭಜನೆ ಬರುವುದು ದುಡ್ದಾಲ ಅಂತೆರಾ ಪೂಜೆ ನನ್ನ ದೇವರದ ಇಟ್ಟಿತ್ತಂಜಿಗೆ ಕೆಲವು ದಿಕ್ಕಿಡು ಅಲ್ಪ ಅಲ್ಪ ಈ ಎಲ್ಲೆಲ್ಲೇ ಜೋಕುಳೇನು ಮತ್ತ ತಯಾರು ಮಲ್ತದೊಂಜಿ ಭಜನೆ ಆವೊಂದುಂಡು ಐಕ್ ನಿಜವತ್ತಾಗ್ಲಿ ಶರಣು ಬನೋಡು ದಯಮಂಡ ಆ ಜೋಕುಳೇನು ಕುಣಿತ ಭಜನೆ ಮುಳ್ಳುದು ಭಜನೆ ಮತ್ತ ಒಂಜಿ ಸಂಸ್ಕೃತಿನ ಬೋಧನೆ ಮಲ್ತೊಂದು ಏರು ಉಳ್ಳೇರ ಅಕ್ಲಿಗೆ ನಿಜವಾದ ಮುಲ್ಪಡ್ದೊಂಜಿ ನಮಸ್ಕಾರ ದಯಮಂಡ ಇಲ್ಲದ ಭಜನೆ ಮುಟ್ಟುದು ನಿಂಗೆ ಅಂದಿ ಇಂದು ಸಾರ್ವತ್ರಿಕ ಭಜನೆ ಆಳ ನಡಪುಂಡತ್ತ ನಡಪ ಮಲ್ಲಕ್ಕೆ ಅಂಚಾದ ಈರ್ಲೊಂಜಿ ಮನಸ್ಸು ಮಲ್ಪಲೆ ರಡ್ಡಿದ ಬದಲಿಗೆ ನಾದಾಪಿಲಕ ತೂಲೆ ಖಂಡಿತ ಪಿಲ್ಲಿ ಪೂವಪ್ಪಗ ಆದಿ ಜೋಕುಳವು ಇಂಕ ಆಸೆ ಪುಲ್ಲ ಒತ್ತು ಅವನ್ನದು ಎಂಚಿನ ನಮ್ಮ ಇಲ್ಲಲ್ಲ ಅತ್ತಿ ಬಯಕೆ ಬಂಡ ಕಟ್ಟದಿಲ್ಲ ಓದಿದ್ರೆ ಅಂತ ಅರ್ಥ ಬಂಡಿನಿ ಅಲ್ಲ ಈರೆ ಒಂಜಿ ಮುಂಗಿನ ಅರ್ಥ ಪುಜಿ ಇತ್ತೆ ಊರ್ಲ ಅರ್ಥನೆ ಅಂದ್ರೆ ಅಂಚ ಇದು பொண்ணன ಮದ್ಮೆ ಮಲ್ಪ ಕೋರ್ನೆ ಎಡ್ದು ಬುಕ್ಕ ಬುಕ್ಕ ಅಪ್ಪ ಇಲ್ಲಡ ಒಂಜಿ ಬೋರ್ಡ್ ಬರ್ಪಿನ ಆಸೆ ಆಲೆಡ ಉಂಡ ಇಜ್ಜಿಯ ತಪ್ಪತ್ತ ಇದು ಇಲ್ಲಲ್ಲ ಅಪ್ಪ ಮೇರೆ ಇಜ್ಜಿಂದ ಆಡಲ್ಲ ಅಪ್ಪಿಲ್ಲಪ್ಪೇನೆ ಅಪ್ಪೆಲ್ಲಪ್ಪೆಲ್ಲಿ ಅತ್ತ ಅಪ್ಪ ಮೇರೆ ಕಿಚ್ಚಿ ತೀರ್ಬೋತಿ ಆಂದಾಡ ಅವರ ಅಣ್ಣೆ ಬರ್ಪಿನಾಯ ಒರಿ ಉಲ್ಲೇನೆ ಇಜ್ಜೇನಾ ಅಪ್ಪಗನ ಅಪ್ಪ ಇಲ್ಲೊಂದು ಉಂಡುಂದಾಂಡೆ ಇದೆ ಅಕ್ಕಲಿ ಇಜ್ಜಿಂದ ಬರ್ಪಿನ ಕಾರಣಕ್ಕೂ ನಮ್ಮ ಕೋವಂದ ಗುಲ್ಲೇರಾಪುಣ ಇದೆ ಈಗ ನೀವು ಸುತ್ತುವರೆದು ಸೀದಾ ಬಂದ್ರೆ ಇಂದು ಎಂಕೊಲ ಅಣ್ಣನ ತಗೋಡು ಅಂತ ಆಸೆ ಅವಳು ಆಡಿಬಿಟ್ಟ ಬೋಡ್ದ ಆಡಿಬಿಟ್ಟ ಬೋಡು ಅನ್ನೋದು ಬಯಕೆ ಬರ್ಚಿ ಗೊತ್ತಿ ಮರಿಯದಿಯ ತಿಕ್ಕಂದಿಲ್ಲ ಸರಿಯ ಸರಿಯ ಕುರ್ಚಿಯ ಪೋಪುನ ಕುರ್ಚಿಯ ಸರಿಯ ಪೋಪುನ ಬೊರ್ಚಿಯ ಪೋಪುನ ಬೊರ್ಚಿ ಮರಿಯದಿಯ ತಿಕ್ಕಂದಿಲ್ಲ ಪೋಪುನ ಬೊರ್ಚಿಯ ಈ ಪಣವೊಂದು ಪಣಗ ಥರ ಆಡೋದು ಬೋಯ್ ಅಂದಿ ಅಂಡ ನಮ್ಮ ಕೆಲವು ವಿಷಯ ಎಟ್ಟೆ ಕಂಡ ನೀ ಅದ ಬಂಡ ನಿಗಲಿಗೆ ಪುಣ್ಯನಗಳು ಪಂಡಿಗೆ ಪುರ ಥರ ಆಡಾಡ ಕಂಡಿದ್ದೇನೆ ಸತಿ ಪೊಣ್ಣ ಮನಸ್ಸನ್ನು ತೆರಿದು ನಡಪುನ ಕಂಡನೆತ್ತಿ ಅದ್ದ ಪಚ್ಚ ಈಗಲಕ್ಕೆ ಜನ ಕಂಡನೆ ಏರಿಗೆ ಚಿಕ್ಕವೇರಿ ಹೆಂಗ್ ಚಿಕ್ಕಿನ ಎನ್ನ ಜನ್ಮ ಜನ್ಮಾಂತರದ ಪುಣ್ಯ ಅವು ನಿನ್ನಲ್ಲಿ ಕೊಂದು ಗುಡಿದಿ ಚಿಕ್ಕನ ಎನ್ನ ಕುಟುಂಬದಾಗಲು ಮಲ್ತನ ಪುಣ್ಯದ ಫಲ ಹಂಗೆ ಹೇಳ್ಕೊಂಡು ಸುಳ್ಳು ಮಾಡ್ತಾರೆ ಯಾರು ಆರನ್ನು ಹೋಗಾರ ರಾರಿಯನ್ನು ಹೋಗಾರ ಅಲ್ಲೇ ಬರ್ರಿ ಯಾಕೆ ವಿಷಯ ಎಂಚಿನ ನಮ್ಮ ಪಗೇಲು ತೂಯಿನ ಕೂವೇಲೆ ರಾತ್ರಿ ಮುನ್ನ ಅವು ಒಂಜಿ ಸಹಜ ನನ್ನ ಗೊತ್ತಿ ರಾತ್ರಿ ತೂಯಿನ ಕೂವೇಲಿಗೆ ಪಗೇಲು ಗೊತ್ತು ಬುಟ್ಟ ಮೊದ್ಲೇನ ಸಮತ ಇತ ನಮ್ಮ ಒಂಜಿ ಜಾಗ ಗೊಪ್ಪ ಅಲ್ಪ ನಮ್ಗೆ ಸರಿಗಟ್ಟು ಮರ್ಯಾದೆ ಕೂಚಿ ಅಡಿಗೆ ಬಿರೋರು ಹೋಗೋಣ
ಮರ್ಯಾದೆ ಜನದಾಗೆ ಬೋಪನಾಗಿ ಪೂಜೆ ಓಯರ ಬಲ್ಲಿ ಬೊಕ್ಕ ಏಪಲ ಅಪ್ಪೆ ದಾಂತಿನ ಇಲ್ಲ ಮಗಲು ಪೋಪುಣ ಸರಿಯತ್ತು ಅಪ್ಪೆ ಇಲ್ಲದಲ್ಲ ಅಪ್ಪೆ ಪುನಗ ಪೋಟ ಅಪ್ಪೆಂಡಲ ಅಂತ ಮರ್ಯಾದೆ ಕೊರುವಿರು ಅಪ್ಪೆ ದಾಂತಿ ಬುಕ್ಕ ಬಾರಬಲ್ಲಿ ವರ್ಷ ಬುಡಿ ಬುಕ್ಕ ಮರತ್ತಾಡಿಟ್ಟು ಉಚ್ಚರಬಲ್ಲಿ ಪಾತೆರು ಅಂಚಾದ ದಯವಿಟ್ಟು ಏನಂದ್ರೆ ನಿಕ್ಕ ನಲ್ಲ ಚೂರು ವಿಮರ್ಶೆ ಮಲ್ತ ಬಂತೆ ನಿನ್ನ ಅಂಡಿ ನಿನ್ನನ್ನು ಮದಿಮೆ ಆಯಿ ಬುಕ್ಕ ಈತ ಸಮಯ ಏನಂತೀರ ಬರ್ತೇನೆ ಏನನ್ನು ಬಿಡು ಯಾನು ಮುಚ್ಚಿದೆ ನಿನ್ನ ಅಣ್ಣನ ಒಪ್ಪ ಉಟ್ನಾಳತಿ ನಿನ್ನನ್ನು ಒಂಜಿ ದಿನ ತೀರ ಬರ್ತೇನಾ ಅಣ್ಣ ಬುಕ್ಕ ಬಿಡು ಅಣ್ಣೆ ನಮ್ಮ ಏನಿ ಅನ್ನೊಂದು ಗಾದೆ ಅಣ್ಣ ನಮ್ಮವನಾದರೂ ಅತ್ತಿಗೆ ನಮ್ಮವಳಲ್ಲ ನಿಗಾಂಟೆ ದಯವಿಟ್ಟು ಅವರು ಶ್ರೀಮಂತಿಗೆಡುಳ್ಳೇರು ಗೋರ್ತನಾಥ ಆಸ್ತಿಯನ್ನು ಬದುಕೊಂಡು ನಮ್ಮ ಜೀವನ ಬಡೆಪತ್ತದ ಈ ಬಡೆಪತ್ತದ ಅಣ್ಣ ಕೊಂಚ ಕೋಪ ಉಂದಿ ಯಾನ್ ಏನೇನು ಮತ್ತೆ ಅಂತ ಐಕ ಅಣ್ಣ ಕೊಂಚ ಕೋಪ ಉಂಡು ಅಣ್ಣನ ಕೋಪ ಮತ್ತೆ ಹೆಚ್ಚಿಗೆ ದಿನ ಉಪ್ಪು ನತ್ತಿ ಆಯಿ ಏಪು ಮದತ್ತು ದಿನ ಅಣ್ಣ ನಿಕ್ಕೆ ಈ ಸಮಾಜದ ಸ್ಥಿತಿಗತಿ ಇಂತ ಗೊತ್ತು ಜಿನಿಕ ಏಂಚಿನ ಇತ್ತದ ಕಾಲ ಹೆಚ್ಚೊಂದು ಗೊತ್ತದ ಸಮಾಜದ ಮರ್ಯಾದೆ ತಿಕ್ಕೊಡ್ದ ಒತ್ತೆ ಕೈಂದು ಕಾಸು ಕೊಡು ಹತ್ತು ನನ್ನ ಮೇಟು ಮಾಸವು ಹತ್ತು ನನ್ನ ಓ ಅಕ್ಕಲ್ಲೇ ಪಂಚೂರು ಪೊರ್ಲು ಇದು ಮೂಜಿಲ ಇಚ್ಚಾಟ ಈ ಎತ್ತುಮಲ್ಲ ಪ್ರತಿಭೆ ಇತ್ತನಲ್ಲ ಆಕೆ ಮರ್ಯಾದೆ ಸರಿ ತಿಕ್ಕು ಸ್ವಾಮಿ ಯಾನಿನ್ನ 25 ವರ್ಷದ ಅನುಭವ ಅನ್ಪಿನೆ ಈಗಡ ಮಾಸ ಇಜ್ಜಿ ಅಂದು ಒತ್ತೋನು ಈಗಡ ಪದ್ದಿ ಬಂಗಾರದಾಲ ಇಜ್ಜಿ ಮನ್ಕ ಐಲ ಒತ್ತೋನು ಈಡ ಬಡಪತ್ತುಂಟು ಒತ್ತೋನು ಆಂಡ ಹೃದಯ ಶ್ರೀಮಂತಿಗೆ ಪನ್ಪನ ನಿತ್ಯ ಸ್ವಾಮಿ ನರಮನೆಗ ಹಿಡಿದು ಮಲ್ಲ ಹೆಚ್ಚಿನ ಬೋಡ ಇನಿ ಪದ್ದೆ ಬಂದ್ರೆ ಇನಿ ಇಪ್ಪು ಎಲ್ಲ ಬೋವು ಮಾಸ ಇನಿ ಇಪ್ಪು ಎಲ್ಲ ಒಂದು ಜ್ವರ ಬರ್ತದೆ ಅವು 4 ದಿನ ಬುಕ್ಕ ಲಕ್ಕರೆ ಇಜ್ಜಿ ಅವು ಅಕ್ಲೆ ಗೊತ್ತಾನಗ ಬರ್ತಾ ಬಿಡೆ ಬುಕ್ಕ ನರಮ ನೆಗುತ್ತುಲ ಇತ್ತೆ ಕೆಲವರು ಗಾಡಿಟ್ಟು ಕಂಪ್ಲೇಂಟು ಅವು ಉಂಟು ದುಡ್ಡು ಬಂಗಾರ ಪತ್ತೈ ಮಾತಂಡು ಅವು ಇತ್ತನೇ ಮಲ್ಲ ಜನತ್ತು ನಿಜವಾದ ಅವು ಇತ್ತದು ಉಡಲ ಶ್ರೀಮಂತಿಗೆ ಏರ್ದ ಉಂಟ ಆಯ ನಿಜವಾದ ಶ್ರೀಮಂತಿ ಉಂಟು ಅಂದೆ ಅಂತದ ಈರೆಗ್ ಅವು ಬಾಕಿದ ಮತ್ತೆ ಲೆಕ್ಕದ ಈರೆಗ್ ನಿಕ್ ನಿಕ್ ಪಂಡ ಅರ್ಥಾಪುಜಿ ನಿನ್ನ ಅತ್ತಿಗೆಲ್ಲರತ ಪುರ ಮಲ್ಲ ಕೂಟದಾರು ನಿನ್ನ ಬಂಗಾರದ ದಾಲಜ್ಜಿ ಈತ ಬಂಗಾರದ ಬಣ್ಣದ ಒಂದು ಈತ ತೋರದೇನು ಪಾಡೋದಲ್ಲ ಕೋಡಿ ಮರ್ಯಾದೆ ಕೊಡಾಟ ನೀನು ಇಜ್ಜವು ಬೊಕ್ಕ ದಾಯಿದ್ದು ಬರ ಎನ್ನೊಟ್ಟು ಬರ ಪೊಳ್ಳೆದನ್ನ ಇಲ್ಲಡೆಲೆ ತೋಪೆ ಆರು ಒಂಜಿ ರಡ್ಡು ಬಜಾರ ಒಣಸುವಾಡ್ಬೇರು ಮುಖದಾಲ ಒಂಜಿ ತುತ್ತೈತ ಒಂಜಿ ತಿತ್ತು ಕೊಡ್ಬೇರು ಮುಕ್ಕಡ ಕುಲ್ಲೆ ಆರ್ನ ಕುರ್ತೆಂಗೆ ಇತ್ತೇನ ಏತು ವರ್ಷ ತುಂಬುರ್ದು ಇಚ್ಚಿ ಮುಕ್ಕಡ ಅಪ್ಪೆಲ್ಲ ಬಿಡ್ಬಿಡ್ತು ಅದು ಆರು ಯಾವ ಇವಡ ಬರ್ಪನೆ ದುಂಬೆ ಆರು ಅಂತೆ ಅಪ್ಪ ಗಣೇಶಣ್ಣ ನಡಿವಿ ಆರು ಗಮ್ಮತ್ ಮಾಡಿ ಬೇರೆ ಒಳ್ಳೆ ಸುಮಾರು ಮಲಮಲ್ಲಗಳು ಎಟ್ಟೆ ನಮ್ಮ ಏಪಲ ಮಲ್ಲಾದಿಗೆ ಇತ್ತು ನಡೆ ಬಾರ ಮಲ್ಲ ಜನಗಳು ಎಡ್ಡೆ ಹೃದಯ ಶ್ರೀಮಂತರು ಮಸ್ತ್ ಜನ ಉಳ್ಳೇರು ನಮ್ಮ ಮಕ್ಕಳು ಅದು ನಡೆ ಹೋಯ್ ಅದಾಗ್ಲೇ ಬೊಡ್ಚಿ ಪನ ಏರಿ ಸಂಬಂಧ ಕೋಟಿ ಗಟ್ಲೆ ಇತ್ತು ಅಕ್ಲೆ ಗೋಪುರ ಇಕ್ಲ ಇದಾಗ್ಲು ಅದು ಬಲ ಲೆಕ್ಕನೆ ಅಕ್ಲಿ ಹತ್ತು ಪೂಜಿ ಆಂಡ ಒಪ್ಪ ಪುಟ್ಟಿನ ಬಲ ಎಲ್ಲ ಕಾಪುಂಡ ನೆತ್ತಿರು ಬಟ್ಟದ ಪುಟ್ಟಿನ ಬಲ ಎಲ್ಲ ಕಾಪುಂಡ ಇದು ನಮ್ಮ ಅಪ್ಪೆಂದಿ ಏರ್ಲಿಲ್ಲಕ್ಕುವ ಅಮ್ಮೆ ಅತ್ತೆ ಒರಿ ಪಟ್ಟದ ಪೋತಿ ಹೆಚ್ಚಾಗಿ ಪಟ್ಟಿದ್ಯಾದ್ರೆ ಅಪ್ಪೆದಲ್ಲೇ ಪೋಲಿ ಅಂಚಾಂತಿ ಕೊಂಚ ಪುಟ್ಟನಗನ ಅಪ್ಪೆ ಪಂಪಿನ ಪುದರ್ ಬರ್ಕೊಂಡು ಅಪ್ಪೆದೊಳಿಂದ ಆಜಿ ತಿಂಗಳದ ಬಾಲೆಲ್ಲ ಒಪ್ಪ ಪುಟ್ಟಿನ ಒಂದು ಹಾಕೊಂಡು ಕೆಮ್ಮಿ ಅದು ಅಂಚದೆ ಅಣ್ಣನ ಇಲ್ಲಡೆ ಕೊಂಚ ಕೋಡು ಧ್ಯಾನ ಕೇಂದ್ರ ಮಾಡ್ತಾರೆ ಅಯ್ಯೋ ಪಂಡಿನ ಬಂದು ಅಣ್ಣನನ್ನು ಚೂಡು ಮಾಡ್ಬಿಟ್ಟು ಆಯ ಬತ್ತಿಗೆ ಬಡ ಕೆಲಸ ಹೇಳಿ ರಕ್ತ ಬರ್ತಿ ಆಯ ಬತ್ತಿಗೆ ಬಡ ರಕ್ತ ಕೊಡ್ತಿ ಬಂದ ಇರುಗ ಬರ್ತೀನಿ ನಡೆ ಎಕ್ಕಲು ಬರ್ತೀನಿ ಅಲ್ಲ ತುರ್ಲಿ ನೇತ್ರಾತಿ ಕುಮಾರ್ದಾರ ಸಂಗಮ ಆವಂದಿ ಉಬಾರ್ದಾನ ವರ್ಷ ಅವರ ಬಾರಿ ಬಂಗಾಡ ಬಲ್ಲೆಡ್ ಗಲ್ತಿ ಅವರ ಸಂಗಮ ಅತೀಶ ಹೋದಿಲ್ಲ ಸೂಪರೇ ಎಲ್ಲ ಬಂಗಾರವೋ ಎಲ್ಲ ದೇವೇರೇ ಬಂಗಾರ ಅಡಾದಿ ವಚನ ಅತ್ತಿ ಈ ಪಂಚೋಗಳು ತನಿ ಮಲ್ಲ ಏಂಚಿನ ಬಾಗತ ರೇರೇದಲ್ಲ ದತ್ತ ಬಗ್ಗೆ ಅನುಭವ ಆತನ ಗೊತ್ತಾವು ನಾನು ಗೊತ್ತಾವು
ಅಂಚ ಅವನೆಲ್ಲ ತಗೋ ಬರತ್ತೆ ಆನಂದ ಮಸ್ತು ದಿನ ಮಾಡ್ಕೊಡ್ತೀನಿ ನಾನು ಎಲ್ಲೆಲ್ಲ ತಗೋಪೆ ಎಲ್ಲಂದಿಲ್ಲ ತಗೋಪೆ ಅವನು ಕೊಡ್ಸಿ ಆಂಡ್ ಇತ್ತೇನೆ ಭಯ ದಾಬಂಡ ಇತ್ತೆ ಬನ್ಪಿನವು ನಮ್ಮ ಎಲ್ಲೇ ಬನ್ಪಿನವು ನಮ್ಮ ಎಲ್ಲ ಹೋಲ ಮನಸ್ಸು ಬದಲು ಮಾಡ್ತಾರೆ ಎಣ್ಣೆ ದಿಕ್ಕೆ ಹೊಟ್ಟೆ ಬಾಳ ಸಜ್ಜಲ್ಲ ಅಣ್ಣ ಒಂಜಿ ನಿಬಂಧನೆ ಎಂಚಿನ ಅವಳು ಉತ್ತೇನೆ ಏನು ಬನ್ನಿ ಮುಂದ್ಕೊಡು ನಮ್ಮ ಪೋಪುಡಿ ಮಧ್ಯಾಹ್ನ ಮನಸ್ಸು ಮಲ್ಕೊಂಡು ಬಯ್ಯನ ಬಿದ್ದಾడు ಅದು ಅದು ಪಾತ್ರೆ ಯಾವ ಈಗ ಮನಸ್ಸು ಮಾಡ್ಕೊಡು ಅದು ನಾನು ಅಲ್ಲಿ ಮಾತಾಡೋದುಗಳು ದಿಡಿ ಇಚ್ಚಪ್ಪ ಅದು ಪೋಯರ ಒತ್ತೊಂಡಗತ್ತ ಇಂಕ ಅತಿ ಯಾವ ಏತು ಕೊಡ್ತು ಬಿದ್ದಾಡು ಏತು ಕೊಡ್ತು ಅದು ಶುರು ಅಲ್ಲ ಏತು ಹೊರತು ಕೊಂಚ ಭಕ್ತಾರೆ ಕಲ್ಲ ಬಿದ್ದಾಡು ಪಲ್ಪಿನಂತೆ ಹೊರತು ಸರಿ ಒಂದು ದಿನ ಎಲ್ಲ ಬಿದ್ದಾಡ್ತೇನೆ ನಿಮಗೆ ಅದು ನಾವು ಏಪಾಲ ಹಚ್ಚಾರಿ ನಾವು ನಾಳೆ ರೆಕಾರ್ಡ್ ತಿಂಚನೆ ಬಲ್ಪಿ ಅಂದ್ರೆ ಅದು ಈ ಕಿಚನ್ ಬಿದ್ದಾಡ ಅಂತ ಅಪ್ಪಡ ಹೋಗಿ కొంచెం పెద్దగా దాటిಲ್ಲ పాడుదు కొంచెం నాయకులు రెండు నువ్వు పడుతు పోయి నమ్మ ఓపెన్ తగ్గి ఉపాస ಅತ್ತಿ ಈಗ ಅಣ್ಣನ ಓಡಿ ಬಂದ್ಬಿಡ್ತೀನಿ ಲಕ್ಕತೀನಿ ಆತ ಅಂಚೆನ ಬಿಸಿ ಬಿಸಿ ಹೋಯ್ತೀನಿ ಇರಿ ತಿನ್ನಿಲ್ಲ ಬಿಸಿ ಸಾಯಿ ಅಲ್ಲ ಆತನಿ ಕಣ ಬರೋದಲ್ಲಿ ಅಂದು ಮಲ್ಲ ಇಲ್ಲ ಅಂದ್ರೆ ಮದುವೆ ಮಲ್ಲ ಇಲ್ವಂತೆ ಅಂದ್ರೆ ಓಲ್ ವಿಜಯ್ ಓಲಿ ನನ್ನ ಮನೆದು వచ్చಪ್ಪ ಓಲಿ ಓಲೆ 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 ಸಾಯ್ತೀನಿ ವಿರಗುಲಿ ಮಾವ ಏನು ಗೊತ್ತಿಲ್ಲ ತಂಗಡಿ ಓ ಅಣ್ಣ ನಾನೇ ಈಗ ಪಾತ್ರೆ ಬರೋದಿದ್ದೆ ಅಣ್ಣನ ತೂಯಿನ ಸಂತೋಷಡು ಅಂದೆ ಎಂಚಲ್ಲ ಯಾನ ಸೌಖ್ಯನೇ ಈ ಅಂಚನಲ್ಲ ಉದೇ ತುಲ್ಲಾರಡಿಗೆ ತುಂಬಿತ್ತುಂದಂಡ ಒಂದತ್ತದೆ ಮಾಡಿ ತುಂಬ ಬೈದಲ್ಲ ತನಿಗೆ ತೂವರೆ ಈ ಎನನ ಬನ್ಪ ಇದು ನೀನು ತಂಗಡಿ ಬರ್ಬಿಡ್ತೀನಿ ಹೋಗಿ ಇತ್ತಂದ ಅಂದಪ್ಪ ಒಂದಿನ ನಾನು ಇಕ್ಲಿಲ್ಲ ಇವತ್ತು ಏತು ನನ್ನ ಕೇಂದ್ರ ಈ ಕೇಂದ್ರದ ಬಾವೇರ ಖರೀದಿ ನಂಜಿ ಪಾತೆಟ್ರಾಡಿ ಎಕ್ಲೆ ಬಟ್ಟ ಕುಮಾರ್ತಾರೆ ಎಲ್ಲ ನೇತ್ರಾವತಿ ಇಲ್ಲ ಇಡಿಕ್ಕ ನೇತಿ ಜೊತೆ ಅಂದೆ ಆಯ್ನಾತದೆ ತಿಳಿಸ್ತದೆ ಮುಗಿತದೆ ಅಂದೆ ತಂಗಡಿ ಇಪ್ಪಡಿ ಈಲ ಬೈದ್ಯ ಯಾನ ಬೈ ಸರಿ ಅಂಡ ತಡಿ ಇತ್ತು ಯಾನ ಬೈದತ್ತ ಅಂದೆ ಯಾನ ಸೈದತ್ತ ಬೈದತ್ತ ಎಂಜಲ್ಲ ಯಾನ ಸೌಖ್ಯನೂಲ್ಲೆ ಈ ಲಂಚನ ಇಂದು ಬಾವೆ ಕಣ್ಣಾರು ತಿಕ್ಕಲ ಗೊಂಚೂರು ಸಫರೆ ತರಿತು ತೋರ ಯಾರಾದ್ರೆ ಹೆಚ್ಚಿನ ಮಂಚೇನೆ ಹೊಸತು ತುನಾಗ ಕೆಲವರೆ ಕಣ್ಣು ತೋಜಲು ಸಂಕ್ರಾಂತಿ ಅಂತಾರ ಪೂಜೆ ನಾನು ತಿಕ್ಕಿರ ಅಪ್ಪಗ ಅಂಚ ತೂದು ಬಕ ನಿಕ್ಕಲ ನಿಕ್ಕ ಪುಣ್ಯದಾಗಲ ವ್ಯವಹಾರ ಯಾನ್ ತೂತಿನ ಹೊಸತಿತ್ತೆ ಅಲ್ಲ ಆನಿ ತೂನಿ ಬಾವಾ ಬಚ್ಚಿಂಡೆ ಮತ್ತೆ ದೂರ ಹೊಡೆದು ಅವಂದಿ ಅಂದೆ ಸಂಗ
ಉಂಟದೇ ಪಾತ್ರೆ ಕಾರಣ ಇದು ಅಣ್ಣಗೆ ರಡ್ಡು ಕಾರಬಹುದು ನಾಲ್ಕು ಕಾರ ಆತನಿಗೆ ಅಂತ ಬಾವ ಈ ರೀತಿ ಊರು ಕಾರು ಬಿಟ್ಟು ಅದರಿಂದ ಅವು ಮುರಾರಿ ಗಾಡಿನವರ ಬೂದಿ ಅಂತ ಅಪ್ಪ ಕೊಡಕ ಅವು ಪಾತ್ರೆಗೆ ಬಂದ್ವಿ ಅಂಚ ಮಂಡ ಇಂಚ ಕೆಕ್ಕಲು ಒಂಜಿ ಗಂಟೆ ಗಂಟೆ ಮಾಡ್ತೇನೆ ಮದುವೆ ಈ ಬೈದಾನೆ ಮದುವೆಗೆ ಈ ಭಕ್ತನ ಮದುವೆಗೆ ಈ ಮದುವೆ ಭಕ್ತರು ಯಾರು ಮದುವೆಗೆ ಬೈದಿಲ್ಲ இன்னைக்கு பொசத்தத்து அது நெறிடு பக்க யான் குத்துஜேனா இப்படி ஆனி அப்பக பைச்சி இத்தால வந்து அத்திகில்ல கூடாது அம்மல அத்திಗೆ இம்மல அத்திಗೆ அது பனோட்சியா எங்க பாவே முரணி பந்தே இச்சி நான் மறண்டு ತಯಾರಾಗುಂಡು ಪೂರ ಅತಿಲ್ ಗಮ್ಮತ್ತು ಅದೇ ಬಾವ ಅವು ಗಮ್ಮತ್ತು ಸಡ್ಡಿ ವಿರಾಟ್ ಅಂದು ಈರೇ ಒಂದು ಎಡ್ಡೆ ಗಮ್ಮತ್ತು ಈರು ಬೇಗೋಡು ಮಾಮಣ್ಣೆ ಹಾಕ್ಬಿಟ್ಟಿಲ್ಲ ಅಯ್ಯೋ ಎಣ್ಣೆ ಹಚ್ಚಿನ ಓ ಹೋ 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 ಕಿನ್ನೆ ಬಿಲಿ ಒಂಜಿ ಬಿಲಿ ಜಪಡವನೆ ಇಟ್ಟಿಲ್ಲ ಅಂದ ಬಾರಿ ಸಂತೋಷ ಅಂಡಿ 65 ಬರ್ಪೇನೆ നമ്മുടെ ലടയിലെ ಬಂದ ಅಡ್ಡ ಅವಡು ಬಂತೆ ಅಂದ ಅವು ಯಾಬಲೆ ಆನಬಲೆ ಅವಡು ಯಾಕ ಕೊಟ್ಟು ಬಾಲೆ ಅವಡು ಬಾರಿ ಅಕ್ಕ ಸಮಸ್ಯೆ ಕೊಡ್ತಿ ನಡ್ಡಿಲ್ಲ ಕೊಡು ಊರೋಡಿ ಅದು ಅಚ್ಚ ಅಚ್ಚ ಹೂವಂಡ ರೆಡ್ಡಿನ ಎತ್ತಲ್ಲ ಮಾರ ಅಂತ ಒಂದು ಉಂಟದೆ ಪಾತ್ರದಲ್ಲೇ ಬಾರಿ ದೂರ ಹೊಡೆದು ಬೈದಿರ ಓಲಲ್ಲ ಫುಲ್ಲು ಗಣ ಓಲಲ್ಲ ಫುಲ್ಲು ಗಿತ್ತೆ ಬರ್ತನತ್ತೆ ಬಾವ ಹೆಚ್ಚಿನ ಅಂದ್ರೆ ಮಚ್ಚನೆ ಎಲ್ಲರೂ ಕುಡಿದು ಹಂಚಿಂಚಿ ಓಲಲ್ಲ ಕೋಡಿರಿ ಈರು ಜಾತ್ರೆ ಇರ್ಲ ಕೇಳ ಎದುರಿಗೆ ಐಕ್ ವ್ಯವಸ್ಥೆ ಮಾಡ್ಬೋದ ಉನಸ್ಸು ಅವು ಬೋಡು ಅಂದು ಏದು ಸಮಯ ನಿನ್ನ ಬೇಗ ಬಿದ್ದಾಡ್ತಿದ್ಲೆ ಗಾಡ್ಯ ಬೆತ್ತ ಮತ್ತೆ ಪತ್ತಿ ನಾಯ್ದ ನಾಯಿ ಬರಬಾರ್ದು ಕೋರ್ಲೇನು ಬರಬಾರ್ದು ಅಂತ ಬರ್ತಾನೆ ಅದೇ ಅಂಜೆ ಮಧ್ಯಾಹ್ನ ಈ ಇಲ್ಲದ ಒಣಸು ಮಲ್ಪದ ಏದು ಸಮಯ ಅಂಡಿ ಅಂತ ಅತ್ತ ನಾನು ಇದು ಒಣಸು ಮಲ್ತದೆ ಗೋಪುನಿ ಮಾತ್ರ ಒಣಸು ಮಲ್ತದೆ ಎಲ್ಲ ಕೊಡು ನಮಗೆ ಈ ಲಾಟಿನ ಮಲ್ಪೋಡು ಇನಿ ಮಾತ್ರ ಹೆಂಗ್ ಲಾಟಿ ಎಲ್ಲೇ ರಾಟಿ ಎಲ್ಲೇ ಎಂಕ್ಲಿಂದ ಮತ್ತೆ ದೂರ ಬಿಡಣ್ಣು ಒಂದು 4 ದಿನ ಕುಳ್ಳೋಡು ನಿಗಲು 4 ದಿನ ಎಂಕ್ ಸತ್ಯ ನಮ್ಮ ತಂಗಡಿ ಏಕ ಸಮಾಜಕ್ಕೆ ಬಂದ ಅಂಚ ಎಂಕ್ ನಾವು ಕಾಯಿಲೆಕ ಪೂಲ ಆಪುಜಿ ಕೆಲವು ದಿಕ್ಕು ಏತೆ ಬಾತೆರು ಉದ್ಲ ಗೊತ್ತಾಪುಜಿ ಪೂಳು ಪಶ್ಚಿಮ ಪೂರ್ವ ಉದ್ಲ ಗೊತ್ತಾಪುಜಿ ವಾಬೇಟೆ ಜಂಪೋಡುದ್ಲ ಗೊತ್ತಾಪುಜಿ ಅಂದ ಬುಕ್ಕ ಪೂಳು ವೈಕಲೆ ಹ್ಯಾಂಡ್ ಬಟ್ ದಿಕ್ಕು ಹೊಡಿತು ಅಂಚ ಯಾನ್ ಉಲ್ಲತ್ತೆ ಬಾವ ಇದಕ್ಕೆ ಇನ್ನು ದೈರೋಟಿ ಅಂದ ಆವಡು ಒಂದು ಉನಾಸದ ವ್ಯವಸ್ಥೆ ಕೈಕರ್ ಮೊನೆ ತೆಗೆದು ಒಂದು ಉನಾಸ ಮೀನಿ ಆದು ಅವತ್ತು ಅದನ್ನ ಬಲಿ ಬೆಚ್ಚಡು ಬೇಕರ್ದಿರತ್ತೆ ಅಂದ ಬೆಚ್ಚಡು ಬೇಕರ್ದಿ ಓಡಕ್ಕೆ ಇದಕ್ಕೆ ಕೈ ಕಂಜರು ಬಗ್ಗೆ ಕುತ್ಕೊಂಡುన్నారు ಓ ಅಪಗಾರಿ ಇದೆಟ್ಟಿದ್ದೀರಾ ಅದಿಲೈಜ ಕಿದೆಟ್ಟ ಬೇಡ ಆಲಂಚನೆ ಒಂದಿ ಬೇಗ ಬಂದು ಮುಖ್ಯರಿಚ ಹೊರನೆ ಸೀದಾ ಪೊಕ್ಕೊಂಡುಲ್ಲ ಅಕಿದಕ್ಕೆ ಬಗ್ಗೆ ಕೈ ಕಂಜರು ಬಗ್ಗೆ ಇದೇ ಕತ್ತಿ ಇಲ್ಲದ ಲೈ ಬೊಕ್ಕು ನಾಡು ನಸುಗೆ ಅಂದ ಎಲ್ಲಿಂದ ನಮಗೆ ಬರಡೆ ಬನ್ನಿ ಅಣ್ಣೆಲ್ಲ ತಂದು ಬೈದೀನಿ ಅಂದ ಆರೇದ ಲೆಪ್ಪಿರಿ ಬರ್ಬಿಡೋದು ಯೋಚನೆ ಮಾಡ್ಬಿಡು ಇಡಬಲೈ ಅಂದ ಇಡಬಲ್ಲ ಏನು ಸ್ವರಣ ಎಂಚಿನಿ ಇಡಬಲ್ಲ ಅತ್ತ ಬೇರೆ ಯಾಕೆ ಇದಿಲೆಟಿಯ ಪೌಲೈನೆ ನಿನ್ನ ಎಂಚಿನೆಯ ನಿನ್ನ ಬಿಲಿ ನಲ್ಕತಿ ಇಲ್ಲದುಲ್ಲ ಇಲ್ಲ ಬರ್ತಿದ್ದ ಬೀದಿ ಬೀದಿ ಬಿಲಿ ನಲ್ಕೆ ನೀನು ಒಂದು ಗೊತ್ತುಂಡು ಒಂದು ಇಲ್ಲದುಲ್ಲ ಬಿಲಿ ನಲ್ಕೆ ನಾನು ಉಳಾಗಿ ಬೊಕ್ಕೊಂದುಲ್ಲ ಅತ್ತಯ್ಯಿ ಅವು ಅಣ್ಣೆ ಅಣ್ಣನ ತೂದು ಪಾತೆದು ಹೋಗಿದ್ದು ತೂದು ಪಾತೆದು ಬರು ಪಾತೆದು ಬಂಬಿ ಬಿಲ್ಲುದುಲ್ಲ ಇವನಿಗೆ ಅಣ್ಣೆ ಪಾತೆದು ಬಕ್ಕ ಗಂಜಿ ದೀತ ನಾಯಿಗೆ ಗಂಜಿ ಬೇಕಾದ್ರೆ ದೀತ ಬೈದ ನಾನು ಆ ಬಾಪಡಿ ಬಾವ ಅಜ್ಜಿನ ಪಾತೆರ ದಾಯಿ ಉಲಾಯಿ ಕೂತು ಪಾತೆರ ನೈ ಒಂದು ಮನೆ ಬಂದ ಗುಲ್ಲೇ ಇದು ಯಾರು ಪಾತೆರ್ನ
ಎಂಕ್ ಬಾತಿರ ಅವಕಾಶ ಮತ್ತೆ ಮಣಿ ಬಂದಗಳು ಏನೇನು ಬಾತಿರ ಎಂಕ್ ಬಾತಿರ ಅವನ ಬರ ತೋಕೊಂಡು ಅಂದು ಅಂಗೆ ಮಣಿ ಬಂದ ಮಾತಾಡ್ತು ಹೋಗು ಅಂದು ದೇ ಇದೆ ಬಲ ಈ ದೇವರ ಬಳಸಿಗೆ ಇಲ್ಲದಲೇ ಬಂದ್ಬಿಡ್ನ ಅಂತ ಮೋಕಿನ ಬಂದು ನಿಕ್ ಒಂಚೂರಲ್ಲ ಮಾನ ಮರ್ಯಾದೆ ಬಣ್ಣ ಉಂಡ ದಾಯತಿಗೆ ತಾಯಿ ಬಣ್ಣಾಡ ಆನಿ ಅಣ್ಣನ ಯೋಗ್ಯತೆ ತಿಳಿದ ಅಣ್ಣ ಬಣ್ಣಕ್ಕೆ ನೀ ಮಾಧ್ಯಮ ಅವಳಿತ್ತು ಅವರೇ ಬಿಡ್ದು ಈ ಪಿಲಿನಾಯಿನ ಹೇಳ್ಬೋದು ಮಾಧ್ಯಮ ಆದಿತ್ತ 5 ಮಕ್ಕ ನಿಕ್ಲೆ ಊನ ಒರ್ಚಿ ಬಂದ್ರೆ ನಿಕ್ಲಡೆ ಎಂಕ್ಲು ಬರ್ಕೊಳ್ಳಿ ನಿಕ್ಲಿ ಇದೆ ಬರ ಕಳಿಸಿ ಇನ್ನೀಗ ಹೊರಗಡೆ ಬತ್ತದತ್ತ ನಿಕ್ ನಾಚಿಗೆ ಹಾಕಿ ಒಂಚೂರಿಗೆ ಬತ್ತ ಅಂದ ಬಣ್ಕ ಇತ್ತೆ ಎಂಕ್ಲಿ ಏರಿಕ್ಲಿ ಯೋಗ್ಯತೆ ನಿಕ್ ಗೊತ್ತುಂಡ ಊರ್ದು ಜಲಪಾತಿ ಬೇರೆ ಗೊತ್ತಲ್ಲತ್ತ ನಿಕ್ 3 ಬತ್ತ ಕುಲ್ಲಿಂದ 3 ತಟ್ಟಲು ದಾನ ಬಣ್ಣೇರಿ ಅಲ್ಲೇ ಉದಾಲ ಬತ್ತದ ತಂಗಡಿಗೆ ಪಿಲಿನಲ್ಲಿ ಬಡಗಿ ಅದ್ರ ಮೂಲೆ ಬಿಡಾರ ಊರ್ದೇರೆಂದು ಬಂದ್ಬೇರು ನಾಚಿ ಹಾಕಿ ನಿಕ್ ಮರ್ಯಾದೆಗೆ ಎಂಕ್ಲ ಯೋಗ್ಯತೆ ನಿನ್ನ ಹಣೆ ಬರ ಇಂಜಿನ ಕಡಿಮೆ ಹಣೆ ಬರ ಅಂದು ಅದೇ ಅತ್ತಿಗೆ ಮೋಕಿಡುವ ತಿರ್ನಿಮಿ ಅತ್ತಿಗೆ ಬಂದಗನೆ ಕೈಗೆ ಸುತ್ತಿಗೆ ಬತ್ತಲು ಹೊರಬರು ಯಾನು ಹೇಳಿದ್ದೆ ಐತ ಗೊತ್ತಾನೆ ಹಣೆ ಬರ ಇಟ್ಲೇ ಹಣೆ ಬರ ಇಲ್ಲ ಮುಖಂಜಿನೇ ಮಾತಾಡಿ ಎಂಕವರನ್ನ ಹಾಕಲಿ ಎಂಕವರನ್ನ ನೆಲ್ಲಿ ಎನ್ನ ಅತ್ತಿಗೆ ಎನ್ನ ಅಪ್ಪಗೆ ಸಮಾನ ಬಂದು ಯಾನ ಇನ್ನು ತಿನ್ನುವೆ ಪಾತ್ರದ ಮನಿಪದ ಕೊಲ್ಲುವೆ ಆಂಡ ಕೈಪತ್ತಿನ ಕಣ್ಣನ ವಿಷಯಡು ಏರಾಳ ಒಂದು ಈತಿ ಅಕ್ಕರದ ಕಡ್ಡಿದಾತು ಎಂತ ಬೊರ್ಚಂದ್ರ ಪಾತ್ರ ಪಂಡೇರು ಕಾಂಡ ಕೇಂಡ ಪೊಣ್ಣು ಮಗಲಿ ಯಾರತ್ತು ಅಂತ ಈರು ಮನಿಪದ ಕೊಲ್ಲಿ ಎಂಕ ಮಾತಾಡೊಂಡು ಬೇಲೆ ಮನಿಪಂದ ಉತ್ತರ ಕೊರದೇ ಬೋಡು ನಮ್ಮ ಒಳ್ಳೆ ನಮ್ಮ ಸಾಲ ಜೀವನದ ಬಲ್ಲಿದಾನೆ ಅಂದೇ ಅಹಂಕಾರ ಏರಿದ ಮುಖ ಪಕ್ಕಡೆ ಹತ್ತಿ ಅಲ್ಪಾಗ ಐಶ್ವರ್ಯ ಬತ್ತನ ನಡುಗಾತ ಲಕ್ಕದ ಕೊಡೆ ಬತ್ತು ಹೇಗೆ ಅಂಚಾತನ ಅಣ್ಣ ಮಲ್ಲ ಜಾಗಡು ಉರ್ಲಿ ಆಯ ಓಡಿದ ಸಂಪತ್ತು ವೈದ್ಯರು ಆಯ ಒಂದು ವ್ಯವಸ್ಥೆ ಉರ್ಲಿ ಆರ್ನ ಬುಡದಿ ಬಲ್ಪನಾಡಿಗೆ ಅಹಂಕಾರ ಪಿತ್ತದ ಕೈಗೆ ತರಕಿ ಏರಿದ ಐಕ ಬಡದಿ ನಾಳೆ ರೀತಿಯ ಪಾತ್ರ ಬರ್ಕೊಂಡು ಪಕ್ಕಡೆ ಬರ್ಬರತ್ತಿ ಹೆಂಗ್ ಅರ್ಥ ಹಾಕೊಂಡು ಆನ ಹೋಗುವ ಶಾಶ್ವತತ್ವ ಅವನ ನೆನಪದಿ ಬಂದಿದ್ದಾನೆ ಕಾಲ ಚಕ್ರ ಬಂದು ನಾವು ತಿರ್ಗೊಂದಿಪ್ಪುಡು ಮಿತ್ತಿನ ತೀರ್ಥ ಬರೋಡು ತಿರ್ತಿತ್ತಿನ ಮಿತ್ತು ಬೋಡು ತಾನೆ ನೆನಪದಿ ಇದ್ದೇಗ ತಿರ್ತಿಪ್ಪ ಒಂದಿ ದಿನ ಮಿತ್ತಿನ ಹೋಗೋಣ ಬರುವ ಅವಳೆ ಉಂತುದಿ ಅವ್ರು ತಿರ್ಗೋದಿಪ್ಪುಡು ಈ ತಿರ್ತು ಬರೋಡೆ ಅವನಿಗೆ ಎಣ್ಣೆನು ಮಾತ್ರ ನಮ್ಮ ಅಂಚೈಪು ನಮ್ಮ ಇಂಚೈಪು ನಮ್ಮ ಎಣ್ಣೆನು ಮಾತ್ರ ನಮ್ಮ ಹಣೆಟ್ಟು ಬರೆಯ ಎಂಚಿನಂದು ಓದಿರ ತೀರಗ ತೀರ ಅಮ್ಮಗಳು ಬರಲಿ ತಾನೆ ಅಮ್ಮನ ಸುದ್ದಿ ಯಾರು ಹುಟ್ಟಿದ್ರೆ ಇಲ್ಲ ನಿನ್ನ ಈಡು ಪತ್ತದ ಸೇರಿದ್ರೆ ಇಲ್ಲ ಅಧಿಕಾರ ಹೆಂಗ್ ಎನ್ನ ಅಣ್ಣೆ ಉಳ್ಳಿ ಏರ ಮನಸ್ಸಿಗೆ ಏರ ಹಿತ ಪಡೆದ ಸಾಧ್ಯ ಐತಿ ಹೆಂಗ್ ಕಾರ್ಯನಿರ್ತದ್ದು ಮನಸ್ಸಾಡು ಯಾರು ಮದುವೆ ಯಾರು ಬಲಿಸ್ತೊಂದು ಹೋಗಿ ನಾನತ್ತು ನಿಂಗಿರನೇ ಬರ್ಕೊಂಡು ನಾನು ಈಟಿಗೆ ಬರ್ತಿದ್ದೀನಿ ಮೂಲೆ ಆರಿಲ್ಲ ಪುಲ್ಲುದುವೆ ಅಣ್ಣೆ ಬರ್ತೀನಿ ಬಂತುವಾಯೆ ಅಂಚನೆ ಬರೀ ಬತ್ತಿಜಿ ಬಂಡ ಸ್ವಾಭಿಮಾನ ಮರ್ಯಾದೆ ಬಂದ್ರೆ ಹೆಚ್ಚಿನ ಗೊತ್ತಿದ್ದೇನೆ ಹೇಳೋದಕ್ಕೆ ಅವರ ಬೈರಿಕ ಇತ್ತೆ ನಾನು ಬಂದಿರ ಬಂದು ಅಣ್ಣನೊಂದು ದೂರ ಬಂದ್ಬಿಡ ನಾನು ಬರ್ತಿಂದ ಅಪಮಾನ ಮಾಡ್ತೀನಿ ಇನ್ನ ಬಾಲಿ ಎಲ್ಲ ಮಲ್ಲ ವಿದ್ಯಾವಂತೆ ಎಲ್ಲೆಲ್ಲದು ಎಲ್ಲ ಬಾಲಿ ಮಲ್ಲ ವಿದ್ಯಾವಂತೆ ಈ ಬಾತೆ ಗಂಟೆ ಕಟ್ಟುಲ್ಲೇ ಎಲ್ಲ
ಗಟ್ಟಿ ಕಂಡಿಲ್ಲ ಯಾರು ಬಂದಿನ ಬಂದೆವು ಹಾ ಒಂದು ಮಂದಿ ಕರಿಯಾಡಿ ಈ ಭೂಮಿಗೆ ಒಂದು ಆಳು ಬಾಲಿನ ಕೊಲ್ಪೆಯಾನಿ ಆ ಬಾಲಿನ ಅಂಚಿನ ಅವನಿಗಂಟೆ ಆ ಆಳು ಬಾಲಿಗೆ ಅಪ್ಪ ಅಪ್ಪ ಆನೆ ಆ ಪೊರ್ತು ಆ ಬಾಲಿನ ಪೊಕ್ಕಡ ಸಾದಿನ ಬಿಲಿದಲ್ಲಿ ಬುಡ್ಪೂಜಿ ಬುಡ್ಪೂಜಿ ಇತ್ತೆ ಬರ್ಪುನ ಐಕ್ಯಾನು ಬುಡ್ಪೂಜಿ ವಿದ್ಯಾಭ್ಯಾಸ ಬರವು ಕಲ್ಪವೆ ಲೋಕನ ಮಲ್ಲ ನರಮಾನಿ ಆಯೆ ನಾಲ್ದಿನ ಪುಗರ್ಗಿ ಲೆಕ್ಕ ఆయన గుణత్వావే ఆయన గురించి స్థాన మాన దిక్కు లెక్క యారు మల్ప ఆ పొర్తుడు ನಿಕ್ಲಿತಿ ಈ ಪಾತ್ರದ ಪಂಡರತ್ತಿ ಹಂಗಿ ಸಾಯಿರತ್ತ ಆ ಪಾತ್ರೆ ನೆನಪದಿ ಒಳ್ಳೆ ಈ ಪಾತ್ರೆಯನ್ನು ಸರಂಗಿಡ ಗಂಟು ಕಟ್ಟುತ್ತಿದ್ದು ಒಳ್ಳೆ ದಯಮಾಡಿ ಎಲ್ಲ ನಿಕ್ಲೆಲ್ಲ ಕಲ್ತಿನ ನೆನಪು ಪುರ ಕಡಿಮೆ ಮಾತತ್ತು ಒಬ್ಬರು ಹೆಚ್ಚಿಗೆ ಅವನ ನೆನಪದಿ ಒಳ್ಳೆ ಸ್ಪಷ್ಟ ಹೆಚ್ಚಿನ ಮೂರು ಆಂಜನಕ ಮಾತಿರಿದ್ದೀರಿ ಮೂರು ಹೊಂದಿನ ಕಾರ್ಬಾರ ಹೆಚ್ಚಿಗೆ ಅವು ಎಂಚ ಕೋರ್ದ ಕಟ್ಟಡಗಳು ಪೆರಟ್ಟಿಗೆ ಬಾಲು ಕಟ್ಟಲೆ ಅಂದ ಅಂದ ನಮ್ಮ ಇಲ್ಲಿ ಚಾತನ ಪೂಜೆ ಪೂಜೆ ಅತ್ತ ಅವು ಕೂಡ ಇಲ್ಲಿ ಮುಂದೆ ಕೊಡು ಮೂಲ ಬಾಯಿ ಮುಚ್ಚು ಕುಲ್ದೆ ನಮ್ಮೆಲ್ಲದ ಪೆರಟ್ಟೆಲ್ಲ ಈ ತರ ಹಾಕೊಡುದು ಗಿಲಿ ಗೊತ್ತಾಯ್ತು ತಾಯಿರಾತೀನಿ ಈರ್ನ ವಿಷಯ ಬರವಲ್ಲಿ ಈರು ದೇವರಲ್ಲಿಕ್ಕಿತ್ತು ಈರ್ನ ವಿಷಯಕ್ಕೆ ಬರ್ತದೆ ನಾನು ಈಟತ್ತು ನನ್ನ ಹೆಚ್ಚಿಗೆ ಬೇಕವಲ್ಲಿ చాలా తప్పేంది చెక్కే అవు పాప ఆలోచి చూరు అంతే అలా ఏపది బెచ్చాపని బెచ్చాట మాత్రం ಎಡ್ಡ ಮರ್ಯಾದೆ ಅಣ್ಣ ನಿಗ್ಲಿ ಯಾರು ಬರ್ಬೇಕು ಬಲ್ಲಿತ್ತೇನೆ ಯಾರು ಅಲ್ಲ ತೆಗೆ ಬರ್ತೀನಿ ಹೋಗಿ ಬರ್ರಿ ಮುಗಿದಿದೆ ಯಾನ ಆಡಬಿಟ್ಟು ಎತ್ತಿದೆ ನನ್ನೆಲ್ಲ ಎತ್ತಿದೆ ಮರ್ಯಾದೆ ಇದೆ ನನ್ನ ಜಾಗಡಿ ಉಂತಿರವಲ್ಲಿ ಬಣ್ಣ ಬಣ್ಣಕ್ಕೆ ಮರ್ಯಾದೆ ಇಪ್ಪಿನಿ ಬಾರಿ ಮರ್ಯಾದೆ ಜಾಗ ಮಾಡು ಈಲ ಒಂಜಿ ಪೊಣ್ಣತ್ತ ಪಲಾಯನ ತೂರು ಬಂಪಿನ ಆಸೆನ ದೀವೊಂದು ಇಲ್ಲಡೆ ಬತ್ತನ ತಂಗಡಿನ ಅಪಮಾನ ಮಾತು ಕಡಪುಡಿಯನ ಈಲ ಒಂದಿನ ಪುಡಿ ಎತ್ತಿಯತೆ ಹಾಲು ಸಂತಾನೈ ಐಕ್ಯದಿಂದ ಬಂದಿದ್ದು ಬಂದಿದ್ದಾನ ಕೊಡ್ಪಂದನು ಅಹಂಕಾರ ಅಹಂಕಾರ ಏತ ಸಮಯ ಒರಿಯುನು ಬಂದು ತೂಪಯ ಅಲ್ಲ ಎನ್ನ ತಂಗಡಿನ ಅವಮಾನ ಮಲ್ತತ್ತ ಈಲ ಒಂಜಿ ಹತ್ತು ಒಂಜಿ ದಿನ ಅವೇ ತಾತಿಡಿ ಬೂರ್ದು ಸೈಪುನ ಪರಿಸ್ಥಿತಿ ಎನ್ನ ಕಣ್ಣಾರ ಯಾನು ತೂಪೆ Yeah.
ಸತ್ಯಶೀಲ ಈ ಮನ್ನಚಿತ್ರ ಪಾತ್ರ ಸತ್ಯ ತಾಸಿತಾರನ ಮಗಳಾದ ಈ ಪ್ರಪಂಚದ ಬದುಕುನ ತೊಯ್ಯೆ ಮಧುರ ಪಲ್ಪನ ಪುದರಣಿದೀದು ಪ್ರೀತಿಡು ತಂಕೊಂದು ಬರ್ತೀರಿ ಜೀವನಡು ಕಲ್ತದ ಹುಷಾರಾವಡ್ಪ ಉದ್ದೇಶದ ಒಂದು ಗುರುಮಟ್ಟಕ್ಕೆ ಕಡಪದ ಕೊರಿಯೇರು ಅಂದ್ರೆ ಆಕಸ್ಮಿಕವಾದ ನಮ್ಮ ಭೇಟಿ ಪಂಪನವು ಪ್ರೀತಿ ಪಂಪನವು ಇಡಬುಟ್ಟ ಎದ್ದು ಇನ್ನಿದ್ದ ದಿನ ಗುರುಮಟ್ಟ ಪಂಪನವು ಅಕೀರಿದ ದಿನ ಪೂರ ಜೋಕುಲಾಕಲಕ್ಕಲು ಇಲ್ಲಡೆ ಪುಪ್ಪನ ದಿನ ಮನಸ್ಸು ಕೊಂಚ ರೀತಿಯ ಬೇನೆ ಬೇಜಾರು ಆಂಡಲ ಕೊಂಚ ರೀತಿಯ ಸಂತೋಷ ಆವೊಂದುಂಡು ಇನ್ನು ಸತ್ಯಶೀಲಡ ಒಂದೆರಡು ಪ್ರೀತಿದ ಪಾತ್ರ ಪಂಪನ ಉದ್ದೇಶದ ಒಂದು ನಿನ್ನ ಕೈತಡೆ ಬತ್ತಿನ ಅಲ್ಲಿಯ ಅತ್ತ ನಿನ್ನ ತೂನಗ ಒಂಜಿ ಮನಸ್ಸು ಒಂಜಿ ಆಸೆ ಒಂದು ಕೂತವಿತ್ತಿಲ್ಲತ್ತ ಒಂಜಿ ಗಳಿಗೆ ನಿನ್ನ ನರಾದ ಪತ್ತೋಳು ಒಂದು ಒಂಜಿ ಪೂತ ತೋಟ ಅದು ಪಟ್ಟ ರಾತ ಕತ್ತ ಕುಲ್ಲೋಣ್ಣು ಎಂಕಲ ಮರ ಕುರ್ತು ಇಂತಿತ್ತಿನ ಎಂಕಲ ಒರಿ ತೂವೊಂದೊಂಡ ಏತ ದಿನ ಕರಿಯೋಡ ದೇವರೇ ಗೊತ್ತು ಅಂಡ ಈನ ಮುನೇತ ಕೊರೆ ಅವಸ್ಥೆ ಯಾರು ಯಾರು ತೆಕ್ಕದ ಮೂ ತೈಪುತ್ತಿದ ಹೆಣ್ಣ ಮಗಳುಳ್ಳ
ಒಂಜಿ ಜವನ నుంచి ತೂವಳಿ ಮುಲ್ಪಾಡ್ತ ತರೆ నుంచి ತಕ್ಕಂಡ ಆಲ್ పోత ಗೋಳು ಇಲ್ಲದ ಬೊಗ್ಗೆಲ್ಲ పోತು ತೂಬುಳೆ ಗುರು ಮಟೊಟ್ಟು ಏ ತರ ಪಾತ್ರೆನ ಕ್ರಮ ಅಂಚಿನ ಬೊನ್ನಿ ಅಪ್ಪೆ ಕೈ ಬಿಟ್ಟು ರೈತಲ್ಲ ಯಾನಾಲೆನ ಆ ರೀತಿ ತಾಂಕದೆ ಅಪ್ಪೆ ದೈತಿನ ಪೊಣ್ಣು ನೇರವನಾಯ ಅಂಚ ಉಳ್ಳ ತುತ್ತೈತೋಡಿ ಏತಿನಂಗೆ ಬೆದ್ದೆ ತೀರು ನಮ್ಮ ತಾಸೆ ಒಟ್ಟು ತಾಸೆ ತಾರನ್ನೆಂದು ಮುದರ್ ಮಗ ನಮ್ಮ ತಾಸೆ ಬಿಟ್ಟದೇ ಮಾಡ್ತಾರೆ ಕಾಸು ಅಂಚ ಆ ಕಾಸಿನ ಪೂರನ್ನ ಮಗಳ ಹೊರ್ತಿಗೆ ಮಾಡ್ದೇನೆ ಅದೇ ಈ ನಮ್ಮನೆ ಮದು ತೂತಿಚ್ಚಿ ಬೇಕಿನ ಉಳ್ಪದಾಗ ದಾದಾన్ని ಕೇಳಿಕ ಇದು ಅಕ್ಕ ಪ್ರಸಂಗ ಅಲ್ಲ ಇದು ಕೇಳ್ಕ ರೀತಿ ಉಂಡು ನೀತಿ ಉಂಡು ಪೂರ ಉಂಡು ಎಂಗ್ಲಿಗೆ ಅಂದ ರೀತಿ ನೀತಿ ಈ ರೀತಿಯ ದಾನೆ ಈ ರೀತಿ ಇದು ಇಂಚಿನ ಉಂಡು ದಾನೆ ಇಂಚನ ಇದು ಇಂಚಿನ ಕತೆ ಹೇಳ್ತು ಇದ್ದೇಳು ತೂಪಿಸಿ ನೀವು ಓಲೆ ಕೊಳ್ಳ ಇನ್ನು ಹೊಸ ಕತೆ ಇದ್ರೆ ಹೊಸ ಕತೆ ಪೂತ ತೋಟೋಡು ಕುಳ್ಳೊಂದು ಆ ರಚ ಇಲ್ಲುಂಡು ಇಲ್ಲುಂಡು ಇಲ್ಲಿ ಬೇತೆ ಬೇತೆ ಆಯ್ತಾರೆ ಓ ತಿನ್ನಿಗೆ ಬೇತೆ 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 ಇಲ್ಲ ಅಂತ ಈ ಬೇತೆ ಬೇತೆ ಇಲ್ಲ ಒಟ್ಟಿಗೆ ಸೇರ್ತೀನಿ ಅಂದು ಈರೆಗೆ ದಾನ ಆಡಿತ್ತೆ ಅದು ಯಾನ್ ದಾಲಾತಿಜಿ എനിക്ക് ದಾಲಾತಿಜಿ എനിക്ക് ಕ್ಲಿಯರ್ ಆಗಿದೆ ಕಣ್ಣು ಮುಚ್ಚೊಂದು ಬೋಲೆ ಈರೆಗೆ ಕಣ್ಣು ಮುಚ್ಚೊಂದು ಬೋಲೆ ಅಂದ್ರೆ ತೂಪುನ ಅಭ್ಯಾಸ ಎಂಗ್ಲಿಗೆ ದಾಯ ಉಪದ್ರ ಮಾಡ್ಕೊಡಿರಿ ಈರೇನು ತೂತು ನಾಣದಾಗೆಲ್ಲ ಮಾಡ್ತೀನಿ ಅಂತ ಈರೊಂದು ಅರಸು ಮಗನಳೆಗೂ ತೋಜೊಂದು ಭಕ್ತರಂತ ಶಿವಪೂಜೆಗೆ ಕರಡಿ ಬತ್ತಿ ಲೆಕ್ಕ ಶಿವಪೂಜೆ ಇತ್ತಿನ ಎಂಕಲವೇ ನಂಗೆ ಹೊಸ ಪ್ರಪಂಚದ ವಿಹಾರ ಬಂತೊಂದಿತ್ತ ಎಂಕನ ಭಾವನ ಲೋಕನೇ ಬೇತೆ ಇತ್ತಿನಿ ಅವಳು ಎಂತೆಂತಿನ ಕಲ್ಪನೆ ಇತ್ತಿನ ಗೊತ್ತುಂಟ ಇರೆಗೆ ಆ ಕಲ್ಪನೆ ಪೂರ ಇರ ಹಾಲು ಬಂತು ಬಾರಿಯಾರೆ ಈ ದಾನೆ ಈ ರೀತಿ ಕಲ್ಪನೆ ಲಕ್ಕ್ಯಾರ ಕಲ್ಪನೆ ಅಂತ ಇರುವ ಇತ್ತು ಬಾರಿಯಾರೆ ಎಂಕ್ಲೇನು ಕಲ್ಪನೆ ಕಲ್ಪನೆ ಲೋಕ ಇತ್ಯಂಗ್ಲೇನ ಅಂದ್ರೆ ಈರಾಗಿ ದಾನ ಅಂದ್ರೆ ಎಂಕ್ಲೆ ದಾನ ಬಂತಲ್ಲ ಈರಾಗಿ ದಾನ ಅಂದ್ರೆ ಅಂಚತ್ತೆ ಎಂಕ್ಲ ದುಮ್ಮೂಡ್ತೆ ಇತ್ತು ನಕ್ಕಳು ಇಂಚಿನ ಮತ್ತ ತೂಪುನಿಂದ ಬಾರಿ ಕಮ್ಮಿ ಇಂಚಿನ ನಾನು ಜಾತ್ಯಾರ ಬಳ್ಳಿ ನರಪನ ಉದ್ದೇಶ ಅಂತಂದ್ರೆ ಬೇತಾಲೆ ಅಂದ ಅಂಚ ಇಂಚ ಒಂದು ಮತ ಕೊಡ್ತಿ ನಿಖಿಲ್ ಓಳು ನಕಲಿಗೆ ಒಂದು ಮರ್ಯಾದೆ ನಕಲಿಗೆ ಎಂಕ್ಲೆಲ್ಲ ಮರ್ಯಾದೆ ಉಂಡು ಐದು ಮಾಡದೆ ಎಂಕ್ಲ ದೂರ ಬದುಕೊಳ್ಳೋದನ ಓಬನ ಸಾಧಿಗೇರೆಗಳ ಅಟ್ಟ ಇದ್ಯಂತ ಎತ್ತರದ ಕಲ್ಲಿನ ಮಿತ್ತುಗಳು ಒಂದಿದ್ದೆ ಓ ನಿಖಿಲ ಮರ್ಯಾದೆ ದೂರ ಹೋದಾವು ಎಂಕೆಲ್ಲ ಮರ್ಯಾದೆ ಊರ ಇದ್ದದಿಲ್ಲ ಎಂಕೆಲ್ಲ ಮರ್ಯಾದೆ ಹೊಡ್ತು ನೋಡಿ ಎಂಕ ಓಡೆ ಬೋನಲ್ಲ ಎಂಕ ಮರ್ಯಾದೆ ಹೊಡ್ತು ಅಂದ ಮತ್ತೆ ನಾನು ತಗ್ಲಿಕ್ಕೆ ಲಂಚನೆ ಈಗ ಪಳ್ಳು ಈಗ ಪತ್ತಿಯರಕ್ಕೂ ಬುದ್ಧಿ ಮಾಡ್ಬಿಡಾರು ಆ ರೀತಿ ಲೆಕ್ಕ ತೋಜು ತುತ್ತಾಯ್ತು ಲೆಕ್ಕ ನಮ್ಮ ಓಲ ಆಸೆ ಸಾಧಿಕಲ್ಲ ಬೋಬಿಳ ಎನ್ನ ಮಗಳುಂಡಕ್ಕ ಮುಂಚಿನ ಮತ ತೂವಯಲೆ ಅಂಜಂದು ಬರ್ಪುಣ ತಾತಿ ಆಗ ಬಂದಾಗ ಒಂದು ಓಡಲ್ಲೊಂದು ತಾತಿದ ಬರೀ ಉಂಟೋಡು ಅಲ್ಲಿ ತೊಂದು ಬರುದು ಅಲ್ಲಿ ಇಂಚ ಬೆಗ್ಗಂಡ ಇಂಚ ದೇವರನ್ನು ಇಲ್ಲದ ಉಳಾಯಿಲಿ ಏನನ್ನ ಮುರಿದು ಮುಕ್ಕೋರಿ ಅಂತ ಇನ್ನ ಪೊನ್ನತ್ತೆ ಇಂದು ಓಡಾಕ ನಮ್ಮ ಇಂಚ ಮಾತೇನು ಅವು ಈರ್ನ ಮಗನ ಅಂದನಂತ ಈರ್ನ ಸಂಬಂಧ ಕಾಲತ್ತ ಈರ ಕೇಂದ್ರ ಈ ಊರ್ತ ಅರಸೋತ್ತ ಈರ ಗುರಿಕಾರ ಈರ ಅದಕ್ಕೇನು ಅಧಿಕಾರ ಇದ್ಯತ್ತ ಈರ ಅಲ್ಲಿಗೆ ತಮ್ಮಲೆನ ಸಿಗ್ಗಮೆನ ಅಮ್ಮೆನ ಅಪ್ಪೇ ನನ್ನ ನೂತಿ ಜನ ಅಮ್ಮೆ ಬಂದತಿ ಅಮ್ಮೆದು ವರಿಯಾನೇ ಮನೋನಾತಿ ಅಂದಂತ ಅಮ್ಮನೇ ಸೇ ಮತ್ತೆ ನೀರಬಳ್ಳಿ ಅಮ್ಮೆ ಈರಾದಿಗೆ ಇವಾಗ ಈರಾಗಿ ನಾಯ ಮಾಡಿ ಇದು ಬೋಮನ ಮೇಲೆ ಯಾನ್ ಅಟ್ಟಾಳ ಬೋಮನ ಮೇಲೆ ಪಂಪುನ ಮೇಲೆ ಚಂಚ ಪಂಪುನ ಮೇಲೆ ವರ್ತಿ ಕೇಂದ್ರ ಮೇಲೆ ವರ್ತಿ ಇದು ಕೋಲ್ ನಡುವೆ ಹೋಗ್ಬಾರ್ದು ಬೆಕ್ಕಲಾಗಿ ತೊಂದರೆ ಮಾಡ್ಕೊಡ್ತೀವಿ ಇದೇ ಮತ್ತೆ ಬುದ್ಧಿ ಬರ್ತದೆ ನಾನು ಈರಾಗಿದ್ದಾನೆ ತರೆ ಕನಸ ತುಪ್ಪ
ಇದು ತರೆಗಂಟ ಯಾರೇ ಮಾಡುವಲ್ಲ ಇದು ನಿನ್ನ ಮೇಲೆ ತರೆಗಂಟ ಮಾಡಿದ ಹಾಲು ಹೋಗ್ಬಿಡಿ ಇಂದು ಎರಡನೇ ತರೆಗಂಟ ಮಾಡುವಲ್ಲ ಓ ಮಾಮಣ್ಣ ಕೈ ಮುಗಿಯಂಡೆ ಮಾಮನೆ ಮಾಮಣ್ಣ ಈ ಮಾಮನೆ ಬರ್ತಿ ಅಮ್ಮಿರೆ ಈ ರೇಪು ಬರ್ತೀನಿ ಇಂದು ಮಗ ಗುರು ಮಠದ ಕಲ್ಪನೆ ಅಂತ ಇದು ಪೂರ ಕಲ್ತದಾಗಿನ ದುಃಖದವು ಇದನ್ನೆಟ್ಟು ಗುರು ಏರಿ ಗುರು ಏರ್ಲ ಜಂಗ್ಲ ಸಾವು ಮಾಡಿಲ್ಲ ಅಂತ ಇದನ್ನಿಗೆ ಮುಳ್ಳು ಕುಳ್ಳು ರಾಜಿಗೆ ಕುಲೊಂದು ಪಾತ್ರ ಮಾತಿರೋದಿಲ್ಲ ಕಷ್ಟ ಸುಖನ ಎಲ್ಲ ಬೋಗ್ಲ ಈ ಮಿತ್ತು ದೂಪುನೆ ಇಜ್ಜ 10 ಜನ ನೀರು ಮಣ್ಣತ್ತ ಎಲ್ಲ ಮಗಲ ತೀರ್ಥದು ನಮ್ಮ ಮಿತ್ತು ದೂಪು ಜನ ಇಲ್ಲಲೇ ಬೋದು ದೂಪಿನ ತೀರ್ಥ ಮಾಡ್ತೇ ಕುಲದನ್ನು ಎನ್ನ ಇಲ್ಲದೆ ಗ್ರಾಮಾಂಚ ಮೂಲಿಂಚ ಅಂತ ಏರಿಯ ಗೊತ್ತು ಇತ್ತಿ ಮುಲ್ತ ತಾರಗ ತೀರ್ಥ ಮಾಡ್ತಾ ಇಲ್ಲ ಇಲ್ಲಲೇ ತರ ಇಂಚ ತುಂಡ ಆಳ ತಾರೆ ದಿತ್ತು ಅಡ್ನತ್ತು ನಾನು ಬೋನಗನೆ ತಾರೆ ದಿತ್ತು ಹೊರಟ ಹೇಗೆ ಮಾಮಣ್ಣ ಆ ರೀತಿ ಮಾಡ್ತಾನೆ ಇದ್ಯಪ್ಪ ಅದೇ ನಿಗಳು ನಿಗಳು ಗುರುಮಠಕ್ಕೆ ಹೋಯ್ನದು ಎಂಕ್ಲ ಲೆಕ್ಕ ಎಂಕ್ಲ ಗುರುಮಠ ಚಿಂತ ಮುಯಿನದು ಅದೇ ನಿಕ್ಲ ಅಚ್ಚಾರ್ತಿ ಗುರುಮಠದ ಕಲ್ಪನೆ ಗುರುಮಠ ತಂಗಿ ಇಂತಲ್ಲ ಕೊಡ್ತೇನೆ ಅಂದಂದೆ ಮಾಮಣ್ಣ ಎಂಕ್ಲೆ ಗುರು ಮಾಮಣ್ಣ ನೀರು ಮಾಮಣ್ಣ ಅನ್ನ ಮತ್ತು ನೀರು ಬಣ್ಣ ಎಂಕ್ಲೆಗೆ ಗುರುಕುಲೋಟ ಎಡ್ಡೆ ಸಂಸ್ಕಾರ ಕೊಡ್ತೀರಿ ಓಡೈರಕ್ಕಿನ ವಿದ್ಯಾಭ್ಯಾಸನ ಕೊಡ್ತೀರಿ ಜೀವನ ಇಂಚ ಮಲ್ಪಡು ಪಂಡದ ಎಂಕ್ಲೆ ಪಂಡದಲ್ಲ ಕೊಡ್ತೀರಿ ಅನ್ನದಾನೆ ಮಲ್ಪನ ಬಳಿ ಎಂಕ್ಲ ಎಲ್ಲ ಒಟ್ಟಿಗೆನೆ ವಿದ್ಯಾಭ್ಯಾಸ ಕಲ್ತೊಂದಿಕ್ಕನಕ್ಕೆ ಒಂಜಿ ಬರ್ತುಗ್ಲ ಅಲ್ಲಿನ ಬುಡಿಪಿನಂಚಿನ ಪರಿಸ್ಥಿತಿ ಯಾನೈತಿ ಗುರುಮಠದ ಮಾತೆ ಗುರುಮಠದ ಹೇಳ್ತೀನಿ ಬಾರಿ ಮಲ್ಲ ಗುರುವರಿಗಳು ಅಂತೇಳಿ ಈರಂದ್ರೆ ಮಾತೆರೆಗಳು ಗುರುವಾರೆ ಮಾಮ ಆರು ಕುಲ ತೂಪೆರುವ ಗುರುಕುಲ ತೋಡು ಗುರುಕುಲ ಆಶೀರ್ವಾದ ನಮಗೆ ಕೊಲಬೋಡು ಮಾಮನ್ನ ಅಂಚ ಬಂಡದ ಎಂಕ್ಲ ದಾಲ ಹೊಚ್ಚ ಇದೆ ನಿನ್ ಮಲ್ತೀಜ ಎಂಕ್ಲ ನನ್ನ ದುಂಬುಗು ನಮ್ಮ ಜೀವನ ಎಂಚ ಬಂಡದ ಇಲ್ಲಿ ತೆರೆಯೋ ಅಂತ ಆಲೋಚನೆ ಮಾಡ್ಕೊಂಡಿತ್ತು ಮಾಮನ್ನ ಇದು ದಿಕ್ಕಿನ ಎಟ್ಟೆ ಸಂದರ್ಭದ ದಿಕ್ಕಿಯಾರೆ ಎಟ್ಟೆ ಆಡಿ ಈರೆಡ ಬರದೆ ಎಂಕ್ಲ ವಾ ತುಂಬು ಬಚ್ಚೆ ದೀಪುಜ ಎಂಕ್ಲ ಮಾಮ ಎನ್ನ ಜೀವನಕ್ಕೆ ಮರಿಮೇಂದ ಆಪುನ ನಿಕ್ಕುನ್ನಾಗ ಆಲನೇ ಅವನು ಬಂಡದ ಉದ್ದೇಶ ಜೀವನಾಡಲ ಬಿಡುವೆ ಉಡನೆ ದೇವರಾಜನ ಪಂಪೆ ಮರ್ಮೆನೆ ಆವೆ ದೇವರಾಜನ ಪಂಪೆ ಮರ್ಮೆನೆ ಆವೆ ಕೈ ಬುಡಗೆ ದೇವದರ್ಶನ ಜನರಿ ಪೋತಿನ ಹಿರಿಯ ಗುಂಪಿನ ಪ್ರತಿಸಾತಿಗೆ ಆಡಿ ನಿಶ್ಚಯ ಇಲ್ಲದೆ ಬರುವೆ ಮಾಮಣ್ಣ ಅಲ್ಪ ಸಂತೋಷಕ್ಕೆ ಬೋಡಾದ ಎಂಕ್ಲ ವ್ಯವಹಾರ ಮಂತನ ಆಗ್ಲತ್ತೆ ಕಾಮದೃಶಕ್ಕೆ ಬೋಡಾದ ಈ ರೀತಿಯ ವ್ಯವಹಾರ ಆಗ್ತಿ ಮಾಮಣ್ಣ ಎನ್ನವುಲ ಆಲನವುಲ ಆ ಪ್ರೀತಿ ಪಂಪನವು ಅಮರವಾಯಿನವು ಶಾಶ್ವತವಾಯಿನವು ಅವೆಡ್ತಾರ ಮಾಮಣ್ಣ ಒಂಜಿ ಪಾತೆರ ಬಂತು ಮಾಮಣ್ಣ ಏಪಲ ಯಾನ ಆಲೆನ ಕೈ ಬಿಡೈ ಆಲೆಲ್ಲ ತಿಗಲಟೆ ಯಾನದೀತ ಆರಾಧನೆ ಮಾಡ್ತವೆ ಎನ್ನ ಜೀವನ ಪರ್ಯಂತ ಎನ್ನ ಜೊತೆಟ್ಟೆ ಆಲೆ ಜೀವನ ಮಾಡ್ಕೊಡು ಆಲೆನ ಕಷ್ಟ ಸುಖಟು ಯಾನ ಬಾಜಿಯಾಪೆ ಮಾಮಣ್ಣ ಐಕೆ ಬೋಡ ಆಲೆನ ಮದುವೆ ಆಗೋದು ತೀರ್ಮಾನ ಬಂತೆ ಯಾನ ಏನು ದಾದ ಅಂತ ತಿಳಿಯನು ಅಂಡ ಈರಿನ ಪರಿಸ್ಥಿತಿಲ ರಾತ್ರಿ ಬಗ್ಗೆ ಉಂಟಯ್ಯ ದಾದಗಿಂದ ಬಂದಂತೆ ಮಲ್ಲಸ್ತಿಗಿಂತ ಮಲ್ಲ ಮೊಟ್ಟು ಈರು ಕುಳ್ಳುತ್ತಾರೆ ಬಡಪಸ್ತ ತಿಟ್ಟ ಮೊಟ್ಟು ಯಾನು ಉಳ್ಳೆ ಐಕ್ ನೋಡದ್ ಯಾನು ಪಟ್ಟೊಂದುಳ್ಳೆ ಈ ಮದಿಮೆ ನಮ್ಮ ಖಾಲಿ ಒಂಜಿ ತೋರಿಕೆಗೆ ಮಾತ್ರ ಪ್ರಿಯರೇ ಮಾತ್ರ ನಮ್ಮ ಈ ಮದಿಮೆ ನಾವು ಮಿರಿಲೋ ಕೊಡೆ ಆದಿತ್ತು ಲೆಕ್ಕ ಆ ಮದಿಮೆ ನಮ್ಮ ಸರಿಯಾದ ಮೂಲು ಮಾಲ್ಪುಡಿದ ಎಂದು ಬಂದ 10 ಜನಕ್ಕೂ ತುಂಬ ಲೆಕ್ಕ ಇಂದು ನಿಕ್ಲೆ ಈ ಕೂಡಿದು ಬರ್ಪುಣದಂಡೆ ಯಾಂತಾಲ ಕಂಡ್ರೆ ಸಾಕು ಈರು ಬಂದಿಲ್ಲ ಪ್ರೀತಿ ಪ್ರೇಮದ ತುಂಬು ವಾ ಅಂತಸ್ತುಲ ಅಧಿಕಾರಗಳ ಶೂನ್ಯವಾಯಿನವು ಅವೆಡ್ತಾರ ಯಾನ ಸಾಮಾನ್ಯ ಅತ್ತ ಮಾಮಣ್ಣ ಈ ವೃತ ಗುರಿಕಾರನ ಮಗೆಯಾನು ಸತ್ಯಶೀಲ ಬಂಡತಿ ಎನ್ನ ಪುನರ್ ಸತ್ಯನೇ ಎನ್ನ ಶೀಲವಾತುಂದು ಶೀಲನೇ ಎನ್ನ ಜೀವನವಾತುಂದು ಅವೆಡ್ತಾರ ಖಂಡಿತವಾದಲ ಪಂಡಿನ ಪಾತ್ರೆಗೆ ನಾನು ತಪ್ಪೇ ಎನ್ನ ಅಪ್ಪಾಜಿಲ ಅಮ್ಮಲ ಇದ್ದ ತೀರ್ಥಾಟನೆಗೆ ಹೋಗ್ತೇನೆ ವಿಷಯ ಪಡ್ಪೆ ಈರಟ ಕೇಳಿದಾಗ ಪುಡೆದು ಇಲ್ಲ ಈರಿನ ಪೊಣ್ಣ ಇಲ್ಲ ದಾದ ಉಂಡು ಒಂದು ಕೇಂದ್ರ ಎನ್ನ ಇಲ್ಲ ದಾಲೆ ಬರ್ತೆ ಮಾಮಣ್ಣ ಓಡಲಾದೆ ಅತ್ತೆ
ಆಸೆ ಮಾತ್ರ ಉಳ್ಳ ಹೀರಾಯ್ಬಿಟ್ಟು ಒಂದು ಇಪ್ಲೆ ಮಾಮ ಎಲ್ಲೆಲ್ಲ ಓಡಬ್ಲಾಂತ ಉಳ್ಳತ್ತ ಆಲೆ ಜೀವನಗೂ ಸುಖ ಸಂತೋಷ ಪೂರ ಯಾಲಗೊರ್ಬೆ ಮಾಮ ಇಂಚ ದೇವರ ಇಚ್ಛೆನ ಇನ್ನು ಪಂದ್ರೆ ಸಾಕು ಆ ಮಾಮ ಮದುವೆ ಹಾಕೊಂಡು ಎಂಟು ಹೋಯ್